ಜ್ಞಾನ ಫಲಬುದ ಪರಪ್ಪು ಎಗ್ಗೆ ಸೊನ್ಪತ್ತು ನಾಳೆತ ಇನಿತ ಕೊಂಡಿಗೆ ಸೇರೊಂದಿನ ಮಾತ್ರೆಲ್ಲ ಮೋಕೆಡು ಎದ್ಕೊಂಡು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಗಳನ್ನ ಸೇರಿಗಡೆ ಜ್ಞಾನ ಫಲಬುದ ಪರಪ್ಪು ಹೊರತೊಂದುಂಡು. ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿ ಇತಿಹಾಸ ಭಾಷೆ ಸಾಹಿತ್ಯ ಈ ಮಾತ್ರ ವಿಷಯಗಳನ್ನು ಬಿಟ್ಟು ಜ್ಞಾನ ಕೊಟ್ಟವನ ಕಜ್ಜನೆ ಈ ಜ್ಞಾನ ಫಲಬುದ ಪರಪ್ಪು ಇನಿತ ಯಜ್ಞದ ಗುರ್ಕಾರ್ಲದ ಮನೆಟುಪ್ಪನರು ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂದಿತ್ತು ಮಾನಾದಿಗದ ಗುರ್ಕಾರರಾಯಿನ ಪಿ ಇರಾ ನೇಮ್ ಪೂಜಾರ್ಲು ಸರ್ ಇರೇನು ಈ ಲೇಸಿಗೆ ಮೋಕೆಡು ಎದ್ಕೊಂಡು ಇನಿ ಅರ್ನಾಲ್ಡ್ ಬಾಕೆನ ಸಾರತ್ತ ವರ್ಮಣುತ್ತ ಸ್ವಲ್ಪ ತೆನ್ಮೇದ ಸುರುತ್ತ ಬಹುಮಾಧ್ಯಮ ಜಾನಪದೀಯದ ಲಾತ್ರೀಕರಣ ಒಂದು ಅಧ್ಯಯನ ಈ ವಿಷಯದ ಮಿತ್ತ ಜ್ಞಾನದ ಫಲಬು ಕೊಟ್ಟೊಂಡ್ರೆ ನಮ್ಮೊಟ್ಟಿಗೆ ಉಳ್ಳರು ರಾಜ್ಯ ಸಂಚಯ ಕೇಂದ್ರ ಅಧ್ಯಯನ ನಿರ್ದೇಶಕರು ಮಾಜಿ ಸಿಂಡಿಕೇಟ್ ಸದಸ್ಯರು ಬೊಕ್ಕ ಜಾನಪದ ವಿಶ್ವವಿದ್ಯಾನಿಲಯ ಯುನೆಸ್ಕೋ ICH ಫೆಲೋ ಆದಿತ್ತನ ಶ್ರೀ S.A. ಕೃಷ್ಣಯ್ಯರು ಸರ್ ಇರೇನು ಈ ಲೇಸಿಗೆ ಅರ್ತಿ ಪ್ರತಿದೆ ಎದ್ಕೊಂಡು ಅಂಚನೆ ಮಲ್ಲ ಬಿನ್ನಿರಾದ ನಮ್ಮೊಟ್ಟಿಗೆ ಲೋಕಾಯುಕ್ತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪೊಲೀಸ್ ನಿರೀಕ್ಷಕರು ಶ್ರೀ ಅಮಾನುಲ್ಲಾ ಖಾನ್ ಮೇರೆ ಮಾನಾದಿಗ ಬಿನ್ನರಾದ ನಮ್ಮೊಟ್ಟಿಗೆ ಸೇರೋಡಾಂಡು ಅಂಡ ತಾಂತ್ರಿಕ ತೊಂದರೆ ಅವರಿಗೆ ಸೇರಿ ಆಪಜಿನ್ ಪಂಡ್ತೇರೆ ಅವರು ಸೇರ್ದ ಅರಿನ ಬೊಕ್ಕಾಂಕ್ಲು ಇತ್ತ ಅರಿನ ಅನುಪಸ್ಥಿತ ಅರಿನ ಮಾತಾಡಿನ ಪರವಾದ ಎದ್ಕೊಂಡ್ವ ಇನ್ನಿತ ಈ ಲೇಸಿಗೆ ಮಾನಾದಿಗದ ಬಿನ್ನೆರಾದ ನಮ್ಮ ತುಳುವರು ಕಲಾ ಸಂಘಟನೆ ಮುದ್ರಾಡಿ ಇಂದತ್ತ ಗುರುಕಾರ್ಯರು ಶ್ರೀ ಸುಕುಮಾರ್ ಮೋಹನ್ ನಮ್ಮೊಟ್ಟಿಗೊಳ್ಳರು ಸರ್ ಇರೇನು ಇನ್ನಿತ ಲೇಸಿಗೆ ಮೋಕೆಡು ಎದ್ಕೊಂಡ್ವೆ. ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಈ ಲೇಸಿಗೆ ಪಾಲ್ಪಡೆಯೊಂದುಳ್ಳರೆ ಮೇಡಮ್ ಇರೇನು ಮೋಕೆಡು ಎದ್ಕೊಂಡ್ವೆ. ಜ್ಞಾನ ಫಲಬುದ ಪರಪ್ಪು ಕೊಂಡಿದ ಸಂಯೋಜಕರು ಬೊಕ್ಕ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ MK ಮೇರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ ಇರೇನು ಅರ್ಥ ಕರ್ತಿದೆ ಎದ್ಕೊಂಡ್ವೆ. ಇನಿತ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ಜಯಲಕ್ಷ್ಮಿ R. ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಗೀತಾ ಜೈನ್ ಮುಕ್ಳೆನ್ಲ ಮೋಕೆಡು ಎದ್ಕೊಂಡ್ವೆ. ಈ ಕೊಂಡಿಗೆ ಸೇರೊಂದಿನ ಊರ ಪರವೂರದ ಮಾತ ತುಳುವ ಬಂದುಲೇನು ಎಂಚನೆ ಎನ್ನ ಪಾಸಾಡಿಲೇನು ದಿಂಜಿ ಉಡಾಳ್ದು ಎದ್ಕೊಂಡ್ವೆ. ಇನಿ ಜ್ಞಾನದ ಫಲಬು ಕರಿಯರಪ್ಪನಾರು ಪ್ರೊಫೆಸರ್ S.A. ಕೃಷ್ಣಯ್ಯರು ಮೇರೆ ಬೆಂಗಳೂರು ಬೊಕ್ಕ ಮೈಸೂರು ಜಾನಪದರ ಸ್ನಾತಕೋತ್ತರ ಅಂಚನೆ ಶಾಸನ ಇತಿಹಾಸಡ್ ಸ್ನಾತಕೋತ್ತರ ಡಿಪ್ಲೊಮಾ ಪದವಿ ಪಡೆಯಿನಾರು. ಬಾಲ್ಯೋಡೆ ರಂಗಭೂಮಿದ ಮಿತ್ತು ಉಮೇದಿ ಇತ್ತಿನ ಮೇರೆ ಬೆಂಗಳೂರು ಅಸಂಘಟಿತ ರಂಗಕರ್ಮಿಯಾದ ಕರಪಾಲ ಮೇಳದ ಕಲಾವಿದರಾದ ಸಂಗೀತ ನಾಟಕ ಅಕಾಡೆಮಿದ ಫೆಲೋ ಆದ ಚಿತ್ರಕಲಾ ಪರಿಷತ್ತದ ವಿದ್ಯಾರ್ಥಿಯಾದ ತನ್ನನ್ನು ತೊಡಗಿಸೊನ್ನಾರು. ನಡೋಜ HL ನಾಗೇಗೌಡರನ್ನ ಸಕಾಯೋಡು ಕಂಸಾಳೆ ಕಲ್ತದು ಮೈಸೂರು ಕಂಸಾಳೆ ಮಹಾದೇವಯ್ಯ ಬೊಕ್ಕ ಪ್ರೊಫೆಸರ್ G.S. ಪರಮಶಿವಯ್ಯ ಮಕ್ಕಳೊಟ್ಟಿಗೆ ಸೇರಿದು ಒಂಜಿ ತಿಂಗಳು ಮುಟ್ಟ ಸೈಪ್ರಸ್ ಟ್ಯುನೇಷಿಯಾ ಟರ್ಕಿ ಮಾಲ್ಡಾ ಇಂಚಿತ್ತಿ ದೇಶಲೆಡು ಭಾರತ ಉತ್ಸವಡು ಪಾಲ್ಪಡೆಯಿನ ಸುರುತ್ತ ಕಲಾವಿದರು. ಮೈಸೂರದ ಲಲಿತ ಕಲಾ ಕಾಲೇಜಿನ ಭರತನಾಟ್ಯದ ಅಡವುಲಿನ ಕಲ್ತೇರಿ ಪಾಲಿ ಭಾಷೆಯನ್ನು ಅಧ್ಯಯನ ಮಾಡ್ತೇರಿ. ಮೂಡಲ ಪಾಯ ಯಕ್ಷಗಾನ ಕಲ್ತಿನ ಮೇರೆ ಮಸ್ತ್ ಪ್ರದರ್ಶನ ಕೊಡ್ತೇರಿ. 1938 ಅರ್ನಾಲ್ಡ್ ಬಾಕೆ ಮಲ್ತಿನ ದಾಖಲೆದ ಬಗ್ಗೆ ಅಧ್ಯಯನ ಮಾಡ್ತೇರಿ. ಒಡಿಪುದ ಪ್ರಾದೇಶಿಕ ರಂಗಕಲೆಗಳ ಅಧ್ಯಯನ ಕೇಂದ್ರಡ್ ಸಂಶೋಧಕರಾದ ಕಲಾಕಾರರಾದ ವಿದ್ವಾಂಸರಾದ ಸೇವೆ ಮಾಡ್ತಿನಾರು. ಕಲಾ ಪ್ರಕಾರಲೆ ಸಾಂಸ್ಕೃತಿಕ ರಾಯಭಾರಿಯಾದ ಸುಮಾರು 15 ಸರ್ತಿ ರಾಷ್ಟ್ರ ಪರರಾಷ್ಟ್ರದ ಪ್ರತಿನಿಧಿಯಾದ ತನ್ನಡೆತ್ತಿ ಗೇನೊನು ಪಟ್ಟೊಂದೇರು. ಮೇರಣ ಸುರುತ್ತ ಕೃತಿ ಕರ್ನಾಟಕ ಪಪೆಟ್ರಿ 1983 ಅನರ್ಘ್ಯರತ್ನ ಮಾನಾದಿಗೆ ಪಡೆತಂಡು. 1990 ಮೂಜೆಟ್ ಪ್ರಕಟ ಆಯ್ನ ರಡ್ಡನೇ ಕೃತಿ ಬಾಚಿಗೊಂಡನ ಹಳ್ಳಿ ಮತ್ತು ಏಣಗಿ ಬಸಾಪುರದ ಜನಪದ ಗೀತೆಗಳು ಒಂದು ಜಾನಪದ ಬೊಕ್ಕ ಯಕ್ಷಗಾನ ಅಕಾಡೆಮಿ ಹಿಡಿದು ಎಡ್ಡ ಬೂಕೊಂದು ಇನಾಮ್ ಗೆಂದದುಂಡು. ಒಡಿಪುದ RRC ಸುಮಾರು 4,000 ಹೆಚ್ಚ ಗಂಟೆದ ದಾಖಲೆಯಲ್ಲಿ ಸಂಪುಳ್ತಿದ್ದೇರು. ಸುಮಾರು 15,000 ಮಿತ್ತು ದಾಸ ಸಾಹಿತ್ಯದ ಸಂಗ್ರಹ ಮೇರಡ ಉಂಡು. ಅಳಿಯಂದುಪ್ಪುನ ಪನೊಳಿ ಮರಕ್ಲೇನು ವರಿಪಾಯರೆ ಒಪ್ಪಿಕೋ ಪಚ್ಚವನ ಸಿರಿ ಅಭಿಯಾನದ ಮೂಲಕ ಲೋಕೊರ್ಮೆ ಕುದರ ಪಡೆಯಿನ ಪರಿಸರ ಪ್ರೇಮಿಗಳು ಪನೊಳಿ ಮರ ಬಣ್ಣಗ ನಮ್ಮೈನ
ತೂಡಾಕೊಂಡು ಬಣ್ಣಗ ಪಿರಾಕಡ್ ಈ ತಾಳೆಗರಿ ಬರೆಯೋಡಾಂಡ ಈ ಪನೋಳಿ ಮರತ್ತ ಓಲೆಲೇನು ಗಳಸೋದರಿಗೆ ಅಂಚದ ನಾಶ ಆವೊಂದುಂಡು ಐನು ಒರಿಪ ಒಂದೊಂಜಿ ಪ್ರಯತ್ನ ನಮ್ಮ ಎಸ್ ಎ ಕೃಷ್ಣಯ್ಯರು ಮಾಡ್ತೊಂದು ಪೇಜಾವರ ಶ್ರೀ ವಿಶ್ವೇಶ ತೀರ್ಥ ಬೊಕ್ಕ ವಿಶ್ವ ಪ್ರಸನ್ನ ತೀರ್ಥ ಸ್ವಾಮಿಲು ಮೇರೆಗೆ ಹಂಡೆ ವೇದವ್ಯಾಸ ಪ್ರತಿಷ್ಠಾನ ಹಿಡಿದು ಕಡತ್ತಿಲ ಶ್ರೀ ಬಿರುದು ಕೊರ್ತೀರು ಇತ್ತೆ ಪ್ರೊಫೆಸರ್ ಎಸ್ ಎ ಕೃಷ್ಣಯ್ಯರ್ ಹಿಡಿದು ಗೇನದ ಪೊಳಬು ಸರ್ ಇತ್ತೆ ಇರೆಗ್ ಈ ಸಮಯ ಮಾತಾ ಬಂಧುಗಳಿಗೆ ನಮಸ್ಕಾರ. ಸರ್ ವಿಡಿಯೋ ಆನ್ ಮಾಡ್ತಾ ಮಾತಾ ಬಂಧುಗಳಿಗೆ ನಮಸ್ಕಾರ. ಶೀರ್ಷಿಕೆಯಾದ ಎನ್ನ ಪಾತ್ರ ಕರ್ನಾಟಕ ಜಾನಪದಕ್ಕೆ ಆರ್ನಾಲ್ಡ್ ಬಾಕಿ ಇವರ ಕೊಡುಗೆ. ತಾಂತ್ರಿಕ ಸಮಸ್ಯೆ ಎಂಕ್ಲ ಒಂದು ಇತ್ತು, ದೊಡ್ಡ ಸಮಸ್ಯೆ ಉಂಟು. ಒಂಜಿ 1932 ಆರ್ನಾಲ್ಡ್ ಬಾಕೆ ಮೇರು ಡಚ್ ವಿದ್ವಾಂಸ, ಟ್ಯಾಗೋರ್ ಶಿಷ್ಯ, ಶಾಂಗದೇವನ ಸಂಗೀತ ರತ್ನಾಕರ ಪಂಪಿನ ಒಂಜಿ ಮಲ್ಲ ಗ್ರಂಥದ PhD ಮಲ್ಪರೆ ರವೀಂದ್ರನಾಥ್ ಟ್ಯಾಗೋರ್ ಒಂಜಿ ಮಾರ್ಗದರ್ಶನ ದೊರೆಮೇರು. ಅಪಾಗ ಆರ್ ಪನ್ಪೇರು ಈ ಸಂಗೀತದ ಬಗ್ಗೆ ಈ ಮಲ್ಪುನಾಂಡ ಅಂತೆ ದೇಶ ಸುತ್ತಿ ಕೋಶ ಓದಿ ಪನ್ಪನಲ್ಕ ಊರೊಡ್ಮೆ ಈ ಒಂಚೂರು ದೇಸಿ ಸಂಗೀತದ ಬಗ್ಗೆ ತಿರಿಯ ನೋಡು ಒಂಜಿ ಕ್ಷೇತ್ರ ಕಾರ್ಯ ಮಲ್ತದು ಬಲ ಪಂಡದು ಇಂಡಾಲಜಿಸ್ಟ್ ಅವೇನೇ ಇತ್ತೆ ಎಂಕ್ಲು ಫೋಕ್ಲೋರ್ ಅಥವಾ ಜಾನಪದ ಅಂಚ ಪೂರ ಎಂಕ್ಲು ಪರಂದುಲ್ಲ. ಈ ನೆಲೆಟ್ ರವೀಂದ್ರನಾಥ್ ಟ್ಯಾಗೋರ್ ಒಂಜಿ ಮಾರ್ಗದರ್ಶನ ಅಪ್ಪಾಗ ಬ್ರಿಟಿಷರ ಕಾಲ ಇತ್ತೀನಿ ಸರಿ ಪಂಡದು 1924 ಆರ್ನಾಲ್ಡ್ ಬಾಕೆ ಬುಕ್ಕ ಒಂಜಿ ಪರ್ಯಟನೆ ಕ್ಷೇತ್ರ ಕಾರ್ಯ ಪರ್ಯಟನೆ ಮಲ್ಪುವೆರು. ಕ್ಷೇತ್ರ ಕಾರ್ಯ ಪರ್ಯಟನೆ ಮಲ್ತದು ಕೂಡ 1932 ಇಸ್ವಿಗೂ ಅಕ್ಲು ಬರ್ಪೇರು. ಅದ್ ಪೊರ್ತುಗ ಕೆಲವು ಯಂತ್ರೋಪಕರಣಲೇನು ದೆತ್ತೊಂದು ಕಂಡನೆ ಬುಡದಿನ ಪುದರು ಕೊರೋನೆಲಿಯ ಕೋರಿನ ಪಂಡದು ಶಿವರಾಮ್ ಕಾರಂತರೆ ಬುಡದಿ ಮೆರೆನ ಕರುಣ ಪಂಡದು ಎತ್ತದಿತ್ತರು. ಈ ವಿಷಯ ಐತೆ ದಾಯಕ ಪಂಡ ಕಂಡನೆ ಬುಡದಿ 2 ಜನ ಎಲ್ಲ ವಾದ್ಯಡು ಪಿಯಾನೋ ವಾದ್ಯಡು ಬಿರ್ಸಾದಿಗೆ ಪಡೆದಿತ್ತೇರು. ಇಂಚ ಅಕ್ಲೇನ ಒಂಜಿ ದೇಸಿ ಸಂಗೀತದ ಕ್ಷೇತ್ರ ಕಾರ್ಯನ ಅಕ್ಲ ಆರಂಭ ಮಾಡ್ಪೇರು. 1938 ಅಂಡ 1932 ಇಸ್ವಿದು ಬಂದಾಗ ಅಕ್ಲು ಪನ್ಪೇರು ಈ ಬ್ರಿಟಿಷ್ ಅಧಿಕಾರದ ಒಂದೇಟು ತೂಪೇರು ಬ್ರಿಟಿಷ್ ಅಧಿಕಾರನ ಒಂದೆಟ್ಟು ಅಪಾಗ ನಾಲ್ಬಡಿ ಕೃಷ್ಣರಾಜ್ ಒಡೆಯರ್ನ ಒಂಜಿ ಪರವಾನಿಗೆ ತಂದು ಅಕ್ಲು ಇಡೆಗ್ ಮೈಸೂರಿಗೆ ಬರ್ತೇರು. ಮೈಸೂರಿಗೆ ಬಂದಾಗ ಮೈಸೂರುಡು ಇತ್ತಿನ ಆ ಸಂದರ್ಭಡು ನಮ್ಮ ಈ ಆಸ್ಥಾನ ವೈಣಿಕೇರು ದೊರೆಸ್ವಾಮಿ ಅಯ್ಯಂಗಾರ ಪಗ 18ನೇ ವರ್ಷ ಇಂಚ ಅಕ್ಲೇನ ಪೂರ ಒಂಜಿ ವಿಶ್ವಾಸವಿದೆ ತಂದು ಒಂಜಿ ಕೂಟಡು ಕೆಲವು ಪ್ರಕಾರಗಳನ್ನು ಅಕ್ಲು ದಾಖಲು ಮಲ್ಪೇರು. ಇನಿ ಪುನಃ ನಮ್ಮ ಮೊಬೈಲ್ದ ಡಿವೈಸ್ ಆವಡ್ ಅಥವಾ ಟೇಪ್ ರೆಕಾರ್ಡ್ಲ ಇತ್ತಿಜಿ ಇಂಚಾದ್
ಆಯ್ತು, ನಿಂದು ಬಂದದ್ದು ನೋಡಿ ಇದರಲ್ಲಿ ಒಂಜಿ ನಿಮಿಷ ಒಂಜಿ ನಂಬರ್ ಪಾಡ್ದು ಏನ್ PPT ತಯಾರು ಮಾಡ್ತಂದ್ರೆ ಒಂಜಿ ನಿಮಿಷ ಸರಿ ಹಾಕೊಂಡು. ಮಾಫ್ ಕರಡು ತಾಂತ್ರಿಕ ಸಮಸ್ಯೆ. ತಾಂತ್ರಿಕ ಸಮಸ್ಯೆ ಅದು ಒಂಚೂರು ತಡ ಒಂದುಂಡು. ಆನಾಡ್ ಬಾಕಿ ಮೇರೆನ ಒಂಜಿ ದಾಖಲೀಕರಣ ಪಂಡ ತುಳುತ ಒಂಜಿ ಪ್ರಕಾರನು ದೆತ್ತಂದು ಪೋಪುನಾಂಡ ಕೂಡ್ಲು ಮೇಳದ ಅಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೆಲವು ಪ್ರಕಾರಲೇನು ಮೇರು ದಾಖಲು ಮಲ್ಪುವೆರು. ಸುಮಾರು 500 ಪ್ರಕಾರದ ಮಿತ್ತು ಮಕ್ಕಳು ದಾಖಲು ಮಲ್ಪುದೇರು. 1932 ಇಸ್ವಿ ಹಿಡ್ದೆ ಪತ್ತದು 1962 ಅಲ್ಪ ಆಡೆ ಮುಟ್ಟ ಅಕ್ಲು ದಾಖಲೆಯನ್ನು ಮಲ್ತೊಂದಿತ್ತೇರು. ಒಂಜರ್ತಡ್ ಸೌತ್ ಏಷ್ಯನ್ ಈ ಒಂಜಿ ಭೌಗೋಳಿಕ ಪರಿಸರಡ್ ಮಕ್ಕಳು ಪರ್ಯಟನೆ ಮಲ್ತದ್ದು ಅನೇಕ ಕಡೆ ಆನಾಳ್ ಬಾಕೆ ಬುಕ್ಕ ಅಕ್ಲೆನ ಪಾರ್ಟ್ನರ್ ಆಯ್ನ ಕೊರೋನಿನ ಮೇರು ಮಲ್ಪುವೆರು. ಈ ಸಂದರ್ಭ ಬಂಡ ಮೈಸೂರುಡು ನಾಲ್ವಡಿ ಕೃಷ್ಣರಾಜ ಒಡೆಯರ್ನ ಒಂಜಿ ಸಹಕಾರ ಇತ್ತದು. ಕರಾವಳಿ ಕರ್ನಾಟಕ ಏರ್ನ ಪಂಡದು ಒಂಜಿ ಸಾಹಿತ್ಯ ಪರಿಚಾರಕ ದ ರೀತಿಡ್ ಕೆಲಸ ಮಲ್ಪರೆ ಎಂಚ ಪಂಡದು ಯೋಚನೆ ಮಲ್ಪನಾಗ ಇತ್ತ ಎರಡ ಪಿದ ಹಿಡ್ದೆ ನಂಕ್ ಒಂಜಿ ಜಾಗದ ಕಲೆ ಪ್ರಕಾರ ಸಾಹಿತ್ಯ ತೋಜ್ಪವರೆ ಎಂಕ್ಲು ಸಾಧಿ ತೋಜ್ಪವ ಅಂಚನೆ ಶಿವರಾಮ್ ಕಾರಂತರಪ್ಪಾಗ ನೇರವಾದ ಮೇರೆಗೆ ಒಂಜಿ ಸಹಕಾರ ಕೊರ್ರೆ ಅನು ಮಲ್ತು ಕೊರಿಯರು. ಕಾರಂತರೆಗ್ಲ ನೆತ್ತ ಬಗ್ಗೆ ಮಸ್ತ್ ಯಂತ್ರದ ಬಗ್ಗೆ ಅಪಾಗ ಒಂಜಿ ದಾದಲ ಒಂಜಿ ಆತ್ ಪರಿಚಯ ಇತ್ತಿಜಿ ಒಂಜಿ ಕುತೂಹಲ. ಆ ಸಂದರ್ಭಡ್ ಮಲ್ತಿನ ಸೈಲೆಂಟ್ ಮೂವಿ ಪಂಡ್ತಿನ. ಸೈಲೆಂಟ್ ಮೂವಿ ಪಂಡ ಮೂಕಿ ಇತ್ತೆ ಟಾಕಿ ಪಂಪಿನ ಅಪ್ಪಾಗ ಸೈಲೆಂಟ್ ಮೂವಿಡ್ ಮಲ್ತದು ಬುಕ್ಕ ವೈರ್ ರೆಕಾರ್ಡಿಂಗ್ ಪಂಪಿನ ಒಂಜಿ ಡಿವೈಸ್ ಇತ್ತದು. ಐಕ್ ಟೆಫಿ ರೆಕಾರ್ಡರ್ ಪನ್ಪೇರು. ಟೆಫಿ ರೆಕಾರ್ಡ್ ದಿವಂದು ಆ ವೈರ್ ರೆಕಾರ್ಡದ ಒಂಜಿ ಕ್ರಾಶ್ ಡಬ್ಬಿಂಗ್ ಪನ್ಪ ಆ ಅರ್ಥಡ್ ಅವೇನು ಆ ಪೂರ ಧ್ವನಿನು ಸೇರ್ಸೊಂದಿತ್ತೇರು. ಇಂಚ ಆನಾಳ್ ಬಾಕೆ ದುಂಬು ಮಲ್ತಿನ ಒಂಜಿ ವಿಶೇಷ ಪ್ರಕಾರ ಪಂಡ ಕೂಡ್ಲು ಮೇಳದ ಒಂಜಿ ಆಟ, ಯಕ್ಷಗಾನದ ಆಟ. ಇತ್ತದಲ್ಕ ಮಸ್ತ್ ಲೈಟ್ ಪೂರ ಅಪಗ ಕರೆಂಟ್ದ ಸಮಸ್ಯೆಲ್ಲ ಇತ್ತಿಂದು ಅಪಗ ಪಗೆಲ್ ಈ ಕೂಡ್ಲು ಮೇಳದ ಆಟನು ಆರು ಪುತ್ತೂರುದ ಮಹಾಲಿಂಗೇಶ್ವರ ದೇವಾಲಯದ ಒಂಜಿ ಓಣಿಡ್ ಅಥವಾ ವಟಾರಡ್ ಆ ಒಂಜಿ ಆವರಣಡ್ ಮೇರು ದಿವಂಡೇರು. ಅಪಾಗ ಮಸ್ತ್ ಪುದರ್ ಪೋಯಿನ ಅಥವಾ ಭಾಗವತಿಕೆಡ್ ಒಂಜಿ ಪುದರ್ ಇತ್ತಿನ ಭಾಗವತರ ಪಂಡ ಕೂಡ್ಲು ಮೇಳದ ಬೇಡ್ ಭಾಗವತರ ಅಡೆಗ್ ಬತ್ತಿತ್ತಿಜೆರು ಸಮಸ್ಯೆ ಇತ್ತಂಡು ಐಡ್ದವರ
ಒಂಜಿ ಹವ್ಯಾಸಿ ಭಾಗವತರಾಯನ ಶಾಂತಿಗೋಡು ಅಲ್ಪದ ತೋಳ್ಪಡಿತಾಯರು ಪಂಡದು ತೋಳ್ಪಡಿತಾಯರನ ಲೆತ್ತದು ಬುಕ್ಕ ಅಲ್ಪ ಅರೆಗೆ ಸಾತ್ ಕೊರ್ರೆ ಈಶ್ವರ ಕುನ್ನಿತಾಯ ಪಂಡದು ನಮ್ಮ ಈ ಮದ್ದಳೆಗ್ ಇಂಚ ಪೂರ ಒಂಜಿ ಮೇಳ ಆಂಡ್ ಮೇಳದ ಗೊಬ್ಬ ಆಂಡ್ ಕೂಡ್ಲು ಮೇಳದ ಆಟ ಪ್ರಪ್ರಥಮವಾದ ಸೈಲೆಂಟ್ ಮೂಕೀಡ್ ಅಥವಾ ಮೂವೀಡ್ ಅವ ಆಂಡ್ ಈ ಪ್ರಕಾರಡ್ ತೂನಾಗ ಪ್ರಪ್ರಥಮ ಜಾನಪದೀಯ ಪ್ರಕಾರದ ದಾಖಲೀಕರಣ ಪಂಪಿನವು ಆದಿತ್ತಂಡ ಕರಾವಳಿ ಕರ್ನಾಟಕದ ಕೂಡ್ಲು ಮೇಳದ ಯಕ್ಷಗಾನದ ಒಂಜಿ ಪ್ರಕಾರ. ಈ ಕೂಡ್ಲು ಮೇಳದ ಯಕ್ಷಗಾನ ಪ್ರಕಾರದ ಜೊತೆಟೆ ಭೂತಾರಾಧನೆಯ ಕೆಲವು ಪ್ರಕಾರಗಳನ್ನು ತೂವರೆ ಅಪೇಕ್ಷೆ ಪಡೆಯರು. ಇಂಚ ಅಪೇಕ್ಷೆ ಪಡ್ನ ಬಾಕಿ ಒಂಜಿ ರಾತ್ರಿ ಅಥವಾ ಬಯ್ಯದ ಒಂಜಿ ಪೊರ್ತುಡು ಕೊಡಮಣಿತಾಯ ಇತ್ತದ ಪುತ್ತೂರದ ಕಲ್ಲಡ್ಕ ಆ ಭಾಗದೇ ಆರು ಕೊಡಮಣಿತಾಯ ದೈವದ ಕೆಲವು ನಿಮಿಷದ ದಾಖಲೆ ಮಲ್ಪೇರು. ಒಂದೇನು ಕೇಂದ್ರಕ್ಲಾಪಡು ಅಥವಾ ಪುತ್ತೂರದ ಜನತೆಗೆ 1932 ಮನೆ ಇಸ್ವೀಡ್ ದದಾಂಡ ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮದ ನೆನಪಿಪ್ಪುನ ಎರೆಗಾಂಡ ಇತ್ತಂಡ ಖಂಡಿತ ಒಂಜಿ ಎಡ್ಡೆ ಮಾಹಿತಿ ಅಂಡ ಎಂಕ್ಲೆಗ್ ಈ ಒಂಜಿ ಮಾಹಿತಿ ದೆತಂದ್ರೆ ಇತ್ತೆಲ ಅವೊಂದಿಜ್ಜಿ ದದೆ ಬಂಡ ಇತ್ತೆ ಮಸ್ತ್ ಬದಲಾವಣೆ ಆತಂಡ. ಈ ಕೊಡಮಣಿತಾಯದ ಪ್ರಕಾರನು ತೂನಾಗ ಆನಿದ ದಿನತ ಒಂಜಿ ಭೂತಾರಾಧನೆಗಳ ನಮ್ಮ ಮಸ್ತ್ ಈ ಭಾಗದ ಬುಕ್ಕ ಕರಾವಳಿ ಕರ್ನಾಟಕದ ಭೂತಾರಾಧನೆಯನ್ನ ಎಂಕ್ಲು ಗಮನಿಸಿದ ಮಸ್ತ್ ಒಂಜಿ ಪರಕ್ಕುಂಡು ಅಂಡ ಬೇತೆ ನಮೂನೆನೇ ಉಂಡು. ಇಂಚ ಕೊಡಮಣಿತಾಯದ ಭೂತದ ಆರಾಧನೆ ಮಲ್ತದು ಐತ ಒಂಜಿ ದಾಖಲೀಕರಣ ಮಲ್ಪೇರು. ದಾಖಲೀಕರಣ ಮಲ್ಪನಾಗ ಅಕ್ಲು ಕೇನುವೆರು ಬೇತೆ ವಾಂಡ ನಮ್ಮ ದಾಖಲೆ ಮಲ್ಪರೆ ಉಂಡ ಪಂಡದು. ಶಿವರಾಮ್ ಕಾರಂತರು ಅಕ್ಲೆಗ್ ಒಂಜಿ ಮಾರ್ಗದರ್ಶನ ಕೊರಿಯರು ಇಂಚ ಕೊರ್ನಪಗ ಅರ್ನ ಒಟ್ಟಿಗೂ ಉಳ್ಳಾಲ್ದ ಶಾಸಕರಾಯಿನ ಇದಿನಬ್ಬ ಇತ್ತೆ ಇಜ್ಜೇರು ಆರು ಶಿವರಾಮ್ ಕಾರಂತರಿಗೆ ಸಾಥ್ ಕೊರಂದಿದ್ದಾರೆ. ಈ ಇದಿನಬ್ಬ ಎಡ್ಡೆ ಒಂಜಿ ಪದ ಪನ್ಪನ ಅಥವಾ ಮದಿಪ್ಪು ಪನ್ಪಿನ ಇಟ್ಟು ಒಂಜಿ ಮಲ್ಲ ಪುಗಾರ್ಮೆ ಪಡೆದಿತ್ತೇರು. ಈ ನೆಲೆಟ್ ಆನಿದ ದಿನ ಆನ್ನಾಳ್ ಬಾಕೆ ಇದಿನಬ್ಬ ಅರೆನ ಒಂಜಿ ಕವನ ಅಥವಾ ಹಾಡು ದಾಖಲ್ ಮಲ್ತೇರು. ಇಂಚ ಪೂರ ದಾಖಲ್ ಮಲ್ಪನಾಗ ಅಕ್ಲೆಗ್ ಒಂಜಿ ಆಕರ್ಷಣೆಯಾದ ಒಂಜಿ ಪ್ರಕಾರ ತೋಜಿದ್ದು ಬರ್ತೀನಿ ಪಂಡ ಕಂಗಿಲು ಕುಣಿತ. ಈ ಕಂಗಿಲು ಕುಣಿತ ಎಂಕ್ಲೆಗ್ ತಿಕ್ಕುದಿನ ಒಂಜಿ ಟಿಪ್ಪಣಿ ಅಥವಾ ನೋಟ್ಸ್ ಪ್ರಕಾರ ಆ ದಿನ ಅವು ಮಂಗಳೂರುಡು ಒಂಜಿ ಶಾಲೆದ ಮೈದಾನಡು ನಡತಂಡು ಪನ್ಪಿನ ಒಂಜಿ ಟಿಪ್ಪಣಿ ಉಂಡು. ಏರು ಆರ್ನಾಳ್ ಬಾಕೆ ಬುಡ್ದು ಬೋತಿನ ಕೆಲವರು ಪನ್ಪೇರು ಇಜ್ಜಿ ಅವು ಪುತ್ತೂರುಡೆ ಇತ್ತುಂಡು. ಇಂಚ ಈ ಒಂಜಿ ಪ್ರಕಾರನು ಆನಿದ ದಿನ ದಾಖಲ್ ಮಲ್ಪೇರು. ನಮ್ಮ ಇನಿ ಕೊರೋನಾದ ಯುಗ ಕರೀದು ಪೋಸ್ಟ್ ಕೊರೋನಾದ ಒಂದೆಟ್ಟು ಎಂಕ್ಲುಲ್ಲ ಮುರಾನಿ ನಮ್ಮ ಈ ಗಣರಾಜ್ಯೋತ್ಸವ ಒಂಜಿ ಪೆರೇಡ್ ಕಂಗಿಲು ಉಡುಪಿ ಹಿಡ್ದೆ
ಅವು ಪ್ರತಿನಿಧಿಸಿದ್ದಿತ್ತು. ಈ ಕುಣಿತಡು ವಿಶೇಷ ಇಪ್ಪುನ ದಾದ ಪಂಡ ಊರದ ಒಂಜಿ ಮಾರಿನ ಕಳೆಪ್ಪುನ ಆ ಒಂಜಿ ಆಚರಣೆಯ ಭಾಗ ಅದು ಕಂಗಿಲು ನಡಪ ಅಂದಿತ್ತೇರು. ಎಂಕ್ಲೆನ ಒಂಜಿ ಅಧ್ಯಯನದ ಪ್ರಕಾರ ಕಾರ್ಲದ ಬೈರಸೂಡ ಅರಸೆ ಇಂಚಿ ನಮ್ಮ ತುಳುನಾಡುಗು ಬತ್ತಿನ ಪದ ಅಕ್ಲೆ ಸಾತಾದು ಬತ್ತಿನ ಒಂಜಿ ಹೋರಾಟಗಾರರಾದಿನ ಗುಡ್ಡಗಾಡು ಜನಾಂಗದ ಒಂಜಿ ಜನವರ್ಗ ಅಕ್ಲೆನ್ಲ ಜೊತೆಗೂಡ್ದು ಇಂಚಿ ವರ್ಪೆ ಪನ್ಪಿನ ಒಂಜಿ ಪಾತೆರ ಉಂಡು. ಆ ಜನವರ್ಗದಕ್ಲೆ ಈ ಕಂಗಿಲನ್ನು ಮೂಲು ಇನಿಕ್ಲ ನಡಪ ಒಂದಿಪ್ಪುನು. ದಯಗ್ ಪಂಡ ಆ ಜನವರ್ಗದ ಪುದಾರು ಬಾರಿ ಕಮ್ಮಿ ಇಪ್ಪುನು ಜನಸಂಖ್ಯೆ. ಆ ಜನವರ್ಗದ ಪುದಾರು ಗೊಡ್ಡೆರು ಪಂಡಿತ್. ಈ ಒಂಜಿ ಪಾತೆರ ಉಂಡು, ಕಟ್ಟಿಂಗೇರಿ ಕಟ್ಟು ಬೇಲೂರು ಗೊಡ್ಡರ್ನ ಹುಟ್ಟು ಪಂಡು. ಅಂಡ ಕಟ್ಟಿಂಗೇರಿದ ಮಾಲಿಂಗೇಶ್ವರ ದೇವಾಲಯದ ಅಕ್ಲೆನ ಒಂಜಿ ನ್ಯಾಯ ಪರಿಹಾರ ಬಂದಿತ್ತುಂಡು. ಬೇಲೂರು ಹುಟ್ಟು ಕಟ್ಟಿಂಗೇರಿ ಕಟ್ಟು ಇಂಚ ಪನ್ಪಿನ ಒಂಜಿ ಪಾತೆರ. ಈ ಒಂಜಿ ನೆಲೆಟ್ಟು ತೂನಾಗ ಒಂಜಿ ಕಾಲಡ್ ಸಮರ್ಪಕವಾಯಿನ ಒಂಜಿ ಈಡು ಅಂಡ ಗುರಿ ದೀಪನ ಒಂಜಿ ಜನವರ್ಗ ಆನಿ ಸೃಷ್ಟಿ ಆದಿತ್ತುಂಡು. ಇನ್ನು ಈ ಗೊಡ್ಡರಿನ ಸಂತಾನ ಅಥವಾ ಒಂಜಿ ಜನಸಂಖ್ಯೆ ಬಾರಿ ಕಮ್ಮಿರೇ ಉಂಡು. ಇನಿಕ್ಲ ಮಟ್ಟು ಬುಕ ಈ ಮೂಡು ಬಿದಿರೆ ಬುಕ ಕಾಪು ಮೂಲು ಒಂತೆ ಜನಕ್ಲೆ ಎಂಕ್ಲು ತೂವಲಿ. ಎಂಕ್ಮೇನ ಅಧ್ಯಯನ ಒಂಜಿ ರೀತಿ ಮರು ಅಧ್ಯಯನ ಪಂಡ ಆನಾಳ್ ಬಾಕೆ ವಾ ಪ್ರಕಾರಲೇನ ಆರು ದಾಖಲೆ ಮಲ್ತಂದ್ ಪೋಯರು ಆ ದಾಖಲೆದ ಒಂಜಿ ಕೇಸ್ ಸ್ಟಡೀಸ್. ಉದಾಹರಣೆ ಆನಿದ ದಿನ ಕೂಡ್ಲು ಮೇಳದಕ್ಲು ಏರು ಇತ್ತೆರು ನನಲ ಆ ಕೂಡ್ಲು ಮೇಳದಕ್ಲು ಏರಾಂಡ ಆ ಒಂಜಿ ಕಲೆನು ಸಮರ್ಪಕವಾದ ಅಕ್ಲೆನ ಒಂಜಿ ಫ್ಯಾಮಿಲಿದ ಏರಾಂಡ ನಡಪ ಒಂದುಲ್ಲೆರ ಇಂಚ. ಈ ಒಂಜಿ ಹಿನ್ನೆಲೆಡ್ ದಾಂಡ ಒಂಜಿ 1932 ಇಸ್ವಿಡ್ ಆತಿನ ಒಂಜಿ ಪ್ರಕಾರದ ಇತ್ತೆ ಒರಿತಿನ ಜನ ಬಾರಿ ಕಡಿಮೆ ಏರಿಯಾಗ್ಲ ಗೊತ್ತಿಲ್ಲ ಇಜ್ಜಿ. ಅಪಗ ನಮ್ಮ ಹಂಡೆ ಜಗನ್ನಾಥ ದಾಸರನ ಶಿಷ್ಯರಾಯನ ಹಂಡೆ ಶ್ರೀಪಾದ ದಾಸರು ಅವ್ರ ಹರಿಕತೆ ಮಲ್ತದಿತ್ತೇರು. ಅವೆಲ್ಲ ಉತ್ತರ ಗೋಗ್ರಹಣ ಪನ್ಪಿನ ಒಂಜಿ ಹರಿಕತೆನು ಒಂಜಿ ವರ್ಮ ನಿಮಿಷದಾತ್ ಮಲ್ತೇರು. ಆಕಸ್ಮಿಕವಾದ ಆ ಒಂಜಿ ಕುಟುಂಬದ 7ನೇ ತಲೆಮಾರದ ಒಂಜಿ ಕೊಂಡಿ ಎಂಕ್ ಪರಿಚಯ ಆಂಡ್ ಇನಿ ಯಾರು ರುಕ್ಮಿಣಿ ಹಂಡೆ ಪಂಡದು ನಮ್ಮ ಉಡುಪಿಡುಲ್ಲೇರು. ಅಕ್ಲೆಗ್ಲ ಗೊತ್ತಿಜ್ಜಿ ಯಾನು ಇಂಚ ಒಂಜಿ ಕೆಲಸ ಮಲ್ತೊಂದುಲ್ಲೆ ಪಂಡದು. ಆಕಸ್ಮಿಕವಾದ ಭೇಟಿ ಆದ ಬುಕ್ಕ ಅಕ್ಲೆನ ಒಂಜಿ ಸಂಪನ್ಮೂಲ ಅಜ್ಜರ್ ಪಿಜ್ಜರ್ ಮಲ್ತದಿನ ಸಾಹಿತ್ಯ ವಾ ಮಾತ ಪ್ರಕಾರ ಇತ್ತುಂಡು ಪನ್ಪಿನ ಇಂಚನೆ ಆ ಒಂಜಿ ಉತ್ತರ ಗೋಗ್ರಹಣದ ಒಂಜಿ ಕಥಾ ಪ್ರಕಾರವನ್ನು ದಿವಂದು ಯಾನು ಹಿರೇಡ್ಕ ಗೋಪಾಲ್ ರಾಯರಡ ಕೇಳಿನಾಗ ಹೌದು ನಾನು ತೀರ್ಥಳಿಗೆ ಹೋಗ್ತಾ ಇದ್ದೆ, ಅವರಿಗೆ ತಬಲ ಬಾರಿಸ್ತಿದ್ದೆ ನಾನು ಅಂತ ಆರಂತೆ ಮಾಹಿತಿ ಕರೀರು. ಹಿರೇಡ್ಕ ಗೋಪಾಲ್ ರಾಯರು 105 ತೀರ್ನಾಗ ಇಂಚ ಒಂಜಂಜೆ ಪದ್ಯದಿ ಒಂದು ಮಾಹಿತಿಲೇನ ಸಂಗ್ರಹ ಮಲ್ತಂದು ಪೋಯೆ ಅರೆಡ ಸುಮಾರು 1 ಲಕ್ಷದಾತ್ ಬರಾವಿತ್ತುಂಡು ಬರೆತಿನ ಕೈಟ್ಟು ಅರೆತಿನ ಅವೇ ಇಂಚಾಣ ಮಲ್ತದು ವರಿಪಾಡು ಪಂಡದು ಒಂಜಿ ಮಲ್ಲ ಒಂಜಿ ಸ್ಕೀಮ್ ಪ್ರಾಜೆಕ್ಟ್ ದಲ್ಕ ಮಲ್ತ್ನಾಗ ಪಂಡೆರ್
ಅಂಡ ಅವು ಬೇತೆ ಬೇತೆಕ್ಲೆ ಜನಕ್ಲೆಡ ಉಂಡು ಪಂಡದು ಮಾತ ಪೋದು ತೂನಾಗ ಮಸ್ತ್ ಆ ಬರೆತಿನ ಸಾಹಿತ್ಯದ ಕಾಕಜಿಡ್ ಬರೆತಿನ ಆ ಪ್ರಕಾರಲು ಅವು ಪೂರ ಉದಲ್ ತಿನ್ನದು ಪೋದಿತ್ತು. ಒಂಜಿ 15,000 ದಾತು ಮಾತ್ರ ವರಿಪವರೆ ಸಾಧ್ಯ ಅಂಡು ಅವನ್ ಇನಿಕ್ಲ ಎಂಕ್ಲು ವರತದ ಆತೆ ಒಂಜಿ ಪೆರ್ಮೆ ಎಂಕ್ಲೆಗ್. ಇಂಚನೆ ಏತೋ ಮಸ್ತ್ ವಿಷಯ ಸಂಪನ್ಮೂಲ ಜ್ಞಾನ ಭಂಡಾರ ಒಂದು ಪೂರ ಅಳಿಯೋಂದೇ ಉಂಡು. ಈ ಒಂಜಿ ನೆಲೆಟ್ ಎಂಕ್ ಒಂಜಿ ಮನಸ್ಸಾಂಡು ಆರ್ನಾಲ್ಡ್ ಬಾಕೆ ಮಾಡಿದಂತಹ ಪ್ರಕಾರಗಳನ್ನು ಅನುಲಕ್ಷಿಸಿ ಅವುಗಳ ಮರು ಅಧ್ಯಯನದ ಸಂಪನ್ಮೂಲವನ್ನ ಕ್ರೋಢೀಕರಿಸಿ ಮತ್ತೆ ಜನರಿಗೆ ಕಟ್ಟಿಕೊಡ್ಬೇಕು. ಇದನ್ನ ಈ ಒಂದು ಸಾಹಿತ್ಯದ ಅಭಿರುಚಿಯನ್ನ ಮತ್ತೆ ದಾಖಲೆಗಳನ್ನ ಈ ಒಂಜಿ ಲೆಕ್ಕಾಚಾರಡ್ ಆರ್ನಾಲ್ಡ್ ಬಾಕೆ ಪ್ರಾದೇಶಿಕ ಮರು ಅಧ್ಯಯನ ಸಂಪನ್ಮೂಲ ಭಂಡಾರ ಪಂಡದು 2018 ಆರಂಭ ಮಲ್ತೆ. ಈ ಒಂಜಿ ನೆಲೆತ್ತ ಮುಖ್ಯ ಉದ್ದೇಶದಾದ ಪಂಡ ಏರ್ ಮಾತ ಆರ್ನಾಲ್ಡ್ ಬಾಕೆ ಆಯನ ಒಂಜಿ ದಾಖಲೀಕರಣ ಉಲ್ಲೇರು ಆಯಾಯ ಜನವರ್ಗಗೆ ಒಂಜಿ ಕಮ್ಯುನಿಟಿ ಆರ್ಕೈವ್ಸ್ ಮಲ್ಪೊಡು ಪನ್ಪಿನ ಒಂಜಿ ಮನಸ್ಸು ಎಂಕ್ಲೆನ. ಉದಾಹರಣೆ ಇತ್ತೆ ಕಂಗಿಲದ ಬಗ್ಗೆ ಎಂಕ್ಲೆಗೆ ಉಂಟು, ಅಥವಾ ಹಂಡೆ ಶ್ರೀಪಾದ್ ದಾಸರ ಅರಣ್ಯ ಕುಟುಂಬದ ಬಗ್ಗೆ ಉಂಟು, ಕೂಡ್ಲು ಮೇಳದ ಬಗ್ಗೆ ಉಂಟು, ಮೈಸೂರು ಮಹಾರಾಜರನ್ನ ಒಂಜಿ ಪಾತ್ರ ಮೂಲು ನೆನಪು ಬರಂದುಂಡು. ಮೈಸೂರು ಮಹಾರಾಜರು ಎಂಕ್ಲು ಕ್ಷೇತ್ರ ಕಾರ್ಯ ಮಲ್ಪನಾಗ ಮೈಸೂರು ಮಹಾರಾಜರನ್ನು ಪೋದು ತೂಪುನ ಒಂಜಿ ಮಲ್ಲ ಒಂಜಿ ಕಷ್ಟದವೇ ಕೆಲಸ. ಆಂಡಲ ಮಾತೆರೆಗ್ ತಿಕ್ಕು ನಲ್ಕ ಅಕ್ಲು ತಿಕ್ಕುಜೇರು ಬೊಕ ಅಕ್ಲೆನ್ ತೂಪುನ ಅಂಡಲ ಐಕೊಂಜಿ ಬೇತೆ ರೀತಿದ ಒಂಜಿ ಮರ್ಯಾದೆ ಪೋಡು. ಆಂಡಲ ಒಂಜಿ ಸಾಹಸ ಮಲ್ತದು ಶ್ರೀಕಂಠ ದತ್ತ ಒಡೆಯರ್ನ ಒಂಜಿ ಫ್ರೆಂಡ್ ಅರ್ನ ಸಹಪಾಠಿ ಆದಿತ್ತಿನ ಏರು ಪಂಡದು ತೆರಿದು ಅರೆನ ಮೂಲಕ ಒಂಜಿ ಮೈಸೂರದ ಶ್ರೀಕಂಠ ದತ್ತ ಒಡೆಯರನ್ನು ಭೇಟಿಯಾಯ. ಒಂಜಿ ರೋಚಕವಾಯಿನ ಒಂಜಿ ಸನ್ನಿವೇಶ. ಅಪಾಗ ಮೈಸೂರು ಮಹಾರಾಜರು ಒಂಚೂರು ಈ ಕರಾವಳಿ ಕರ್ನಾಟಕದ ಬುಡ್ದು ಮೈಸೂರು ಮಹಾರಾಜರನ್ನ ಒಂಜಿ ಒಂದಕ್ಕೆ ಪೋಂದುಲ್ಲೆ. ಕರಾವಳಿ ಅಕ್ಲು ಹಲ್ಲರೆ ಪಂಪಿನ ಒಂಜಿ ನಂಜನಗೂಡು ತಾಲೂಕದ ಒಂಜಿ ಗ್ರಾಮೀಣ ಪ್ರದೇಶಡ್ ಒಂಜಿ ಕುಟುಂಬ ಈ ಸತ್ಯ ಹರಿಶ್ಚಂದ್ರ ಪಂಪಿನ ಒಂಜಿ ನಾಟಕನು, ಗೊಂಬೆ ಆಟದ ನಾಟಕನು ಮಲ್ತೊಂದಿತ್ತೇರು. ಆ ಒಂಜಿ ಗೊಂಬೆ ಆಟದ ನಾಟಕನು ಮಲ್ಪುನ ಒಂಜಿ ಶೈಲಿ ಒಂದು ಪೂರ ಮೆಚ್ಚದು ನಾಲ್ವಡಿ ಕೃಷ್ಣರಾಜ ಒಡೆಯರು 1935 ಆರು ಅಕ್ಲೆಗ್ ಒಂಜಿ ಬಂಗಾರದ ಒಂಜಿ ಪದಕ ಕೊರ್ದಿತ್ತೇರು. ಇಂಚಾದ ಅಕ್ಲೆಗ್ ಎಂಚಲ ಆರ್ನಾಲ್ಡ್ ಬಾಕೆ ಒಂಜಿ ಪರಿಕರ ಉಂಡು ಅಂಡ ಒಂಜಿ ರೆಕಾರ್ಡಿಂಗ್ ಮಲ್ಪಿನ ಹತ್ಯಾರಲ್ ಉಳ್ಳ ಒಂದೇನ್ ದಾಖಲ್ ಮಲ್ಪಾಗ ಪಂಡದು ಆ ಒಂಜಿ ಹಲ್ಲರೆ ನಂಜನಗೂಡದ ತಮ್ಮಣ್ಣಾಚಾರ್ನ ಅರ್ನ ಅಮ್ಮೇರು ಮಲ್ಲಣ್ಣಾಚಾರ್ ಪಂಡದು ಆ ಅರೆನ ಅಥವಾ ಅಕ್ಲೆನ ಒಂಜಿ ಮುತ್ತಾತನ ದಾನ್ನ ಬರ್ಕೊಂಡು ಅರೆನ ಲೆತ್ತದು ಅಪಗ ಪೂರ ಒಂಜಿ ಇತ್ತೆ ಎಂಚ ಒಂಜಿ ಜಾನಪದ ಪ್ರಕಾರ ಕೊನಪೋನಾಗ ಅಪಗ ಏರಾಂಡ ಒಂಜಿ ಪಾಸಾಡಿಗ ಅಥವಾ ಬೆರಿಸರಾಯಗ ಬೋಡಿತ್ತು ಕೋಆರ್ಡಿನೇಟರ್ ಅದು. ಆ ಪೊರ್ತುಗು ಈ ಚಿನ್ನ ಸಾಹೇಬ್ ಪಂಡದು ಒಂಜಿ ಮುಸ್ಲಿಂ ಎಡ್ಡೆ ಲಾವಣಿ ಪನದಿತ್ತಾರೆ ಬೊಕ ಇಮಾಬ್ ಕಂಟ್ರೋಲಿಂಗ್ ಪಂಡ ಈ ಜನಕ್ಲೆನ್ ಎಂಚ ಒಂಜಿ ಪ್ರೇಕ್ಷಕ ಸಭಾಗೃಹನ ನಿಯಂತ್ರಣ ಮಲ್ಪಡು ಪನ್ಪಿನ ಒಂಜಿ
ಕಲೆಗಾರಿಕೆ ಆಯಡ ಇತ್ತು. ಆಯನ ಮೂಲಕ ನಾಲ್ವಡಿ ಕೃಷ್ಣರಾಜ ಒಡೆಯರ್ ಆನಿದ ದಿನ ಮೈಸೂರಿಗೂ ಲೆತ್ತದು ಅವೇನು ಸಂಪೂರ್ಣವಾದ ದಾಖಲು ಮಲ್ಪರೆ ಸಹಕಾರ ಒದಗಿಸ್ಯಾರು. ಇನ್ನಿತ ದಿನ ಈ 2022 ಒಂಜಿ 4 ಬಾರಿ ಎಂಕ್ಲು ಈ ಮರು ಅಧ್ಯಯನದ ನೆಲೆಟ್ ಅವೇನೆ ಪೋದು ಮಲ್ತೊಂದು ಅವೇನ್ ದಾಖಲು ಮಲ್ತುದು ಎಂಕ್ಲೆ ಒಟ್ಟಿಗೂ ಒಂಜಿ 86 ವರ್ಷದ ಪ್ರೊಫೆಸರ್ ಆಮಿ ಕ್ಯಾಟ್ಲಿನ್ ಪಂಡದು ಅರೆನ ಕಂಡನಿ ನೇರವಾದ ಆನಾಳ್ ಬಾಕಿನ ಶಿಷ್ಯ ಆದಿತ್ತೆ ನಜೀರ್ ಅಲಿ ಜೈರಾಜ್ ಬಾಯ್ ಪಂಡದು ಇಂಚ 6 ಜಯರಾಜ್ ಬಾಯ್ ಇಜ್ಜೇರು 2018 6 ಕೈ ಬಿಡದು ಕೈಲಾಸ ಸೇರ್ತೇರಿ. ಇಂಚ ಆ ಒಂಜಿ ಪ್ರಕಾರನು ವರಿಪಾದ್ ಆ ಪ್ರಕಾರದ ಆ ಹಸ್ತಪ್ರತಿ ಉಂಡ ಪಂಡದು ತೂನಾಗ ಎಂಕ್ಲೆಗ್ ಹಸ್ತಪ್ರತಿಕ್ಲ ದೊರಕುಂಡು ಅವಿತ್ತೆ ಎಂಕ್ಲೆನ ಪ್ರಾಚ್ಯ ಸಂಚಯಡ್ ಸಂರಕ್ಷಣೆ ಮಲ್ತದ್ದು ಈತ ಕೂಡ ನಮ್ಮ ಕರಾವಳಿ ಕರ್ನಾಟಕಕ್ಕೆ ಬರ್ಪ ಈ ಕಂಗಿಲದ ಮಾತಕ್ರಮ ತೂಯಿನಪ್ಪಾಗ ಕಾರಂತ ಅಪಾಗ ಕಂಗಿಲದ ಒಂಜಿ ಈ ಕುಣಿತಗು ಗಂಟೆನೂ ಉಪಯೋಗಿಸೋದಿತ್ತೆ ಅಂದ್ರೆ ಅವು ಕರಂಗೋಲತ್ತು ಕರಂಗೋಲದ ಪ್ರಕಾರನೇ ಬಟ್ ಗಂಟೆಯನ್ನು ಬಳಸೋದಿದ್ದರು. ಬೊಕ್ಕ ಈ ಸಿರಿವೇಷ ಪೂರ ಈ ಒಂಜಿ ನೆಲೆಟ್ಟು ತೂನಾಗ ಆ ಕಂಗಿಲದ ಜೋಕುಲು ಸಿರಿ ಜೋಕುಲು ಪನ್ಪೇರು ಆ ಜೋಕುಲು ಎಂಚ ಪುಟ್ಟಿಯರು ಕಾಮನ ನಾಡು ಪನ್ಪೇರು ಒಂಜಿ ಕತೆ ಬಾರಿ ಒಂಜಿ ಸೋಜಿಗದ ಕತೆ ಅದು ಒಂಜಿ ಕತೆ ಎಂಕ್ಲೆಗ್ ತಿಕ್ಕದಿಂಡು. ಆ ಕತೆಟ್ ಈ ನಂದಿ ಹಾರುವ ನಂದಿ ಆಕಾಶ ನಂದಿ ಆ ಒಂಜಿ ನಂದಿದ ಆಶಯ ಅವನು ಬರ್ಪುಂಡು. ಈ ಹಾರುವ ನಂದಿ ಓಲುಂಡು ಅಂಚಾಂಡ ಅವು ಮೆಕ್ಕೆ ಕಟ್ಟೆಡು ಉಂಡು ಇತ್ತೆ. ಇನ್ನಿಕ್ಲ ಅಮ್ಮನವರು ಅಥವಾ ಪಾರ್ವತಿ ಒಂಜಿ ಸಾನ್ನಿಧ್ಯ ಇಪ್ಪುನ ದೇವಿ ಅವಳು ಪಂಚಮುಖಿ ನಂದಿ ಐತ ಮಿತ್ತು ಕುಲ್ದು ಐತ ಪಕ್ಕಡ್ ಈ ಆಕಾಶ ನಂದಿ ಅವು ಉಂಡು. ಈ ಒಂಜಿ ಪ್ರಕಾರನು ಗೊಡ್ಡೆರು ಬುಕ್ಕ ಮುಂಡಾಳರು ಮಕ್ಳು ಒಂಜಿ ಪ್ರದರ್ಶನ ಕೊರ್ಪುನ ಮಾರಿ ಕಳೆಪುನ ಒಂದು ಇತ್ತುಂಡು. ಇನಿಕ್ಲ ಈ ಒಂಜಿ ಮಾಹಿತಿ ಅನೇಕ ಜನರಿಗೆ ಗೊತ್ತಿಜ್ಜಿ ಹರಪ್ಪ ಮಹಂಜದಾರಡು ಎಂಕ್ಲೆಗ್ ಒಂಟಿ ಕೊಂಬಿನ ನಂದಿ ಅಥವಾ ಒಕ್ಕೋಡು ನಂದಿ ಈ ಆಶಯ ತಿಕ್ಕೊಂಡು ಅಂಚನೆ ಈ ಹಾರು ನಂದಿ ಅಥವಾ ಪಂಚಮುಖ ನಂದಿ ಇಪ್ಪುನ ಇಂದೆಟ್ ಆ 4 ನಂದಿಲೆಗ್ ಇಪ್ಪುನು ಒಂಟಿ ಕೋಡು ಅಂದ್ರೆ ಒಕ್ಕೋಡು ಆಯ್ತ ಕೊಂಬು ಒಂಜೆ ಇಪ್ಪುನು ರಡ್ಡಿಜ್ಜೆ ಅಂಡ ಎದುರಿಪ್ಪುನ ಒಂಜಿಕ್ ಮಾತ್ರ. ಈ ಅರ್ಥಡ್ ಅವಲೊಂಜಿ ವಿಶೇಷವಾಯಿನ ಒಂಜಿ ಸಾನ್ನಿಧ್ಯ ಇನಿಕ್ಲ ಮೆಕ್ಕಿ ಕಟ್ಟೆಡ್ ಉಂಡು. ಮೆಕ್ಕಿ ಕಟ್ಟೆಡ್ ಇಪ್ಪುನ ಸುಮಾರು ಒಂಜಿ 173 ಗಣಕಲ್ ತನ ಉಂಡು. ಐತೆ ಆ ಒಂಜಿ ಸಂಗತಿನ ಅಡೆಗೆ ಬಿಡುದು ಈ ನಮ್ಮ ಕಂಗಿಲದ ವಿಷಯವಾದೇ ಕೊಂಡ ಇನಿಕ್ ನಮ್ಮ ಕೈ ಬೆರಳು ಗಿಣ್ಪುನ ಅಥವಾ ಕೈ ಬೆರಳೆಣಿಕೆಯಲ್ಲಿ ಸಿಗಬಹುದಾದಂತ ಕಲಾವಿದರು ಅಥವಾ ಈ ಕಲೆಯನ್ನು ಮುಂದುವರ್ಸೊಂದು ಬತ್ತಿನ ಕುಟುಂಬ ನಮ್ಮ ಉಡುಪಿಡ್ ಮಾತ್ರ ಉಂಡು, ಮಂಗಳೂರು ಇಜ್ಜಿ. ಈ ನೆಲೆತ ದಾಖಲೆ ಪೂರ ಆಯ್ನ ಬುಕ್ಕ ಶಿವರಾಮ್ ಕಾರಂತರಿಗೂ ಅರೆಗೊಂಚೂರು ಈ ಬ್ರಹ್ಮಾವರದಂಚಿ ಇಪ್ಪುನ ಶೇಷಗಿರಿ ಕಿಣಿ ಭಾಗವತರು ಅರೆನ ಒಂಚಿ ಯಕ್ಷಗಾನದ ದಾಖಲೆ ಮಲ್ಪೊಡು ಪಂಡದು ಮಸ್ತ್ ಒಂಜಿ ಆಸೆ ಅಂಡ್ ಅಕ್ಲು ಬ್ರಹ್ಮಾವರಾಗ್ಲ ಈ ಆರ್ನಾಳ್ ಬಾಕಿಯನ್ನು ಲೆಸಂಬತ್ತೆ
ಅಪ್ಪಾಗ ಶೇಷಗಿರಿ ಕಿಣಿ ಭಾಗವತರು ಶಿವರಾಮ್ ಕಾರಂತರನ್ನ ಪಾತೆರ ಒಂಚೂರು ಪಿದಂಬ ಪಾತೆರದಾರ ತಂದು ಗೊತ್ತಿಜ್ಜಿ ಕರೆ ಪೋಂಡು ತೆತ್ತೇರು ನಾ ಈಗ ಬಪ್ಪುದಿಲ್ಲೆ ಕುಂದಾಪುರ ಭಾಷೆದು ನಾ ಈಗ ಬಪ್ಪುದಿಲ್ಲೆ ಪಂಡೇರು ಕಾರಂತರ ಸಡಕ್ಕ ಒಂಜಿ ಕೋಪ ಅರೆ ಗೊತ್ತುಂಡ ಮಾತಾಡಲಿ ಗೊತ್ತುಂಡು ಒಂಚೂರು ಆರು ಮಸ್ತ್ ಕೋಪ ದೆತಮೇರು ಬಪ್ಪುದಿಲ್ಯಾ ಸರಿ ಪಂಡದ ಅಲ್ಲಿ ಯಾರು ಬೇರೆ ಇದ್ದಾರೆ ಯಾರು ನೋಡು ಹೋಗು ಅಲ್ಲಿ ಯಾರಿದ್ರು ಆಯ್ತು ಹಾಡುವರು ಬೇಕಷ್ಟೇ ಇಂಚ ಪಂಡದು ಒಂಜಿ ಆರ್ಡರ್ ಮಲ್ತೇನಲ್ಕ ಪನ್ಪೇರು ಅಪ್ಪಾಗ ಬ್ರಹ್ಮಾವರದ ಮಹಾಲಿಂಗೇಶ್ವರ ದೇವಾಲಯಡು ಮಾಬಲ್ ಶೆಟ್ರು ಪಂಪಿನ ಒಂಜಿ ಹವ್ಯಾಸಿ ಭಾಗವತ ಈ ಹವ್ಯಾಸಿ ಭಾಗವತರು ಆನೆ ದಿನ ಪದ ಪಂಡೇರು ಇಂಚ ಪೂರ ಮಸ್ತ್ ದಾಖಲೆ ಮಲ್ಪರೆ ಪಿದಾಡಿಯರು ಒಂಜಿ ಎಂಕ್ ಸಮಾಧಾನ ಪಂಡ ಆರ್ನಾಡ್ ಬಾಕೆ ಮಲ್ತಿಜಿಂಡಲ್ಲ ಶೇಷಗಿರಿ ಕಿಣಿ ಭಾಗವತರನ ಎನ್ನ ಒಂಜಿ ಪ್ರಯತ್ನಡು ಶೇಷಗಿರಿ ಕಿಣಿ ಭಾಗವತರನ ಪದ ಅಥವಾ ಭಾಗವತಿಕೆ ಅವೇನು ಯಾನ್ ಸಂಗ್ರಹ ಮಲ್ತು ಅವೇನು ಅಕ್ಲೆನ ಒಂಜಿ ಕುಟುಂಬದ ಒಂದೆಟ್ಟು ಒಂದು ಸಂಪರ್ಕದ್ದಿ ಒಂದು ಇಲ್ಲಿ ಸಂಗ್ರಹ ಮಲ್ತಿದೆ ಬಹುಶಃ ಆರ್ನಾಳ್ ಬಾಕಿಗಳ ಖುಷಿ ಆವುಂದು ಒಲಂಡ್ ಅಕ್ಲೆನ ಒಂಜಿ ಚೇತನ ಒಂದೇನು ಗಮನಿಸಿಂದ ಈ ಪ್ರಕಾರನ ಅತ್ತಂದೆ ಆರ್ನಾಳ್ ಬಾಕೆ ಚಿತ್ರದುರ್ಗಗೂ ಅಂಚೆ ಪೋಪೆ ಕೋಲಾಟದ ಬಗ್ಗೆ ಮಸ್ತ್ ಬೇಲೆ ಮಲ್ತಾರೆ ಕೋಲಾಟದ ಹಾಡುಗಳು ಕೋಲಾಟದ ಬಗ್ಗೆ ಉದ್ದನೆ ಕೋಲುಗಳನ್ನ ಹೊಯ್ಯುವಂಥದ್ದು ಇಂಚ ಈ ಕೋಲಾಟದ ಎಂಕ್ಲು ನಾಡನ್ ಪೋಯ ಈ ಕೋಲಾಟದ ಹಾಡನ್ನ ಎಲ್ಲಿ ಚಿತ್ರದುರ್ಗದಲ್ಲಿ ಅಥವಾ ಎಲ್ಲಿ ಬೇಲೂರು ಈ ಬಾಗಡ್ ಮಲ್ತಿನ ಏರೆ ಗೊತ್ತುಂಡು ಓಳು ಆಂಡಲ ಒಂಜಿ ಕಡೆಟ್ ಆ ಒಂಜಿ ಟಿಪ್ಪಣಿನ ಆಧಾರದಿ ಒಂದು ಎಂಕ್ಲು ತಾಂಡ ಪಂಡ ಈ ಲಂಬಾಣಿ ಅಕ್ಲೆ ಅವೆನ್ ತೂದು ಬಾರಿ ಖುಷಿ ಅಂಡ್ ಹುಕ್ಕ ಅವೇನು ಎಂಕ್ಲು ದಾಖಲೆ ಮಲ್ತಂಡ ಎಂಕ್ಲೆ ಒಟ್ಟಿಗೂ ಇತ್ತಿನಕ್ಲು ಆ್ಯಮಿ ಕ್ಯಾಪ್ಲಿನ್ ಜಯರಾಜ್ ಬಾಯ್ ಇತ್ತ ಇಡೀ ಕರ್ನಾಟಕದ ಒಂಜಿ ಅವು ಎಂಕ್ಲಿನ ಸೌಭಾಗ್ಯವೋ ಅಥವಾ ಈ ನಾಡದ ಸೌಭಾಗ್ಯವೋ ಗೊತ್ತಿಜ್ಜಿ ಆರ್ನಾಳ್ ಬಾಕೆ ಮಲ್ತಿನ ಪ್ರಕಾರಲೇನು ಅಧ್ಯಯನ ಬುಕ್ಕ ಐತ ಒಂಜಿ ದಾಖಲೆನು ಮರು ನಿರ್ಮಾಣ ಮಲ್ತೊಂದಿಪ್ಪುನು ರಡ್ಡೆ ಜನ ಒಂಜಿ ಪೆರ್ಮೆದ ವಿಷಯ ಅವು ಯಾನ್ ಎನ್ನ ಒಂಜಿ ಪುದರ್ಲ ಉಂಡು ಬುಕ್ಕ ನನೊಂಜಿ ಆ್ಯನಿ ಕ್ಯಾಪ್ಲಿನ್ ಅಮೆರಿಕ ಈ ಒಂಜಿ ಪ್ರಕಾರಲೇನು ದೀವಂದು ಅಥವಾ ಈ ಸುಮಾರು 700 ಗಂಟೆ ಮಲ್ತಿನ ರೆಕಾರ್ಡಿಂಗ್ಸ್ ಪೂರ ದೀವಂದು ಆಡಿಯೋ ಉಂಡು ವಿಡಿಯೋ ಉಂಡು ಬ್ಲಾಕ್ ಅಂಡ್ ವೈಟ್ ಫಿಲ್ಮ್ ಉಂಡು ಬುಕ್ಕ ಚಿತ್ರಲುಲ್ಲ ಇಂದೆನ್ ಪೂರ ದೀವಂದು ಮರು ಅಧ್ಯಯನದ ನೆಲೆಟ್ ಅಥವಾ ನಾನೊಂದು ಪುನರ್ ಸೃಷ್ಟಿ ಮಲ್ತದು ಆಯ್ನಾತು ಆ ಪ್ರಕಾರಲ್ಲೇನು ಸಂಗ್ರಹ ಮಲ್ತು ದೀವೋಡು ಪಂಡದು ಮನಸ್ಸುಡುಂಡು ಒಡವೆ ಇದೆ ಮುಡಿಯುವ ಬೋಗಿಗಳೆಲ್ಲ ಪನ್ಪುನಲ್ಕ ಎಂಕ್ಲೆನ ಬಂಡಾರಡು ಮಸ್ತ್ ಉಂಡು ತೆರಿಯೋನ ಅಂಡ ಸಹಾಯ ಕೊರ್ಪಿನಕ್ಲು ಎಂಕ್ಲೆಗೆ ಬೇರೆ ಸಹಾಯ ಕೊರ್ಪಿನಕ್ಲು ಎಂಕಿನಿ ಮುಟ್ಟೆ ಎಂಕಿ ಏರ್ಲ ತಿಕ್ಕದಿಚ್ಚೇರು ಬೇತೆಕ್ಲೆಗೆ ತಿಕ್ಕದಿಪ್ಪು ಆಂಡಲ ಒಂಜಿ ಯಥಾನುಮತಿ ಯಥಾನುಭಕ್ತಿಡು ಹರದಾಸ್ ಭಟ್ರು ಯಾಪಾಗಲ ಪನ್ಪಿನ ಈ ಒಂಜಿ ಕಾಯಕ ಅಂಡ ಈ ಒಂಜಿ ದಾಖಲೆ ಮನ್ಪುನ ಪೂರ ಇದು ನಮಗೆ ಹೇಳಿಸಿದಲ್ಲ. ಈ ಆನೆಯನ್ನ ಕೊಟ್ರೆ
ಯಾರಿಗೆ ಕೊಡ್ಬೋದು? ಮಠದವ್ರಿಗೆ ಕೊಡ್ತಾರೆ. ಶ್ರೀಸಾಮಾನ್ಯ ಆನೆಯನ್ನ ಸಾಕ್ಲಿಕ್ಕೆ ಆಗ್ತದ? ಇಲ್ಲ. ಮಠದವ್ರಿಗೆ ಯಾಕೆ ಕೊಡ್ತಾರೆ? ಅಥವಾ ಶ್ರೀಮಂತರಿಗೆ ಕೊಡ್ತಾರೆ. ಅದಕ್ಕೆ ತಿನ್ನಿಸಿ ತಿನ್ನಿಸಿ ಅವ ಬಡವ ಆಗ್ಲಿ ಅಂತ ಇಂಚ ಬನ್ನದಿದ್ದೇರು. ಹರದಾಸ್ ಭಟ್ರನ ಒಂಜಿ ಮಾರ್ಗದರ್ಶನಡು ಇಂಚ ಪೂರ ಆಯ್ನಾತ್ ದಾಖಲೆನು ಮಲ್ಪೊಡು, ಒಂಜಿ ಆರ್ಕೈವ್ಸ್ ನಿರ್ಮಾಣ ಆವಡು. ಆ ಆರ್ಕೈವ್ಸ್ ಮೂಲಕ ಕೂಡ ನಮ್ಮ ಸಂಸ್ಕೃತಿದ ಒಂಜಿ ಫೋಕ್ ಆರ್ಟ್ಸ್ ಪೊಲಿ ಅಥವಾ ಹಿಸ್ಟ್ರಿ ಪೊಲಿ ಐತ ಬಗ್ಗೆ ಟೋಟಲ್ ಹಿಸ್ಟ್ರಿ, ಪರಿಪೂರ್ಣವಾದ ಇತಿಹಾಸವನ್ನು ಕಟ್ಟಿಕೊಡಬೇಕು. ಈ ಒಂಜಿ ನೆಲೆಟ್ ಕೂಡ ಜಾನಪದ ಒಂದೆಟ್ಟು ಕೆಲಸ ಮಲ್ತೊಂದಿತ್ತಿನಲ್ಕನೆ ಆಯ್ತ ಜೊತೆ ಆದ್ ಬರಹ ಕಲ್ಲು ಬರಹ ಇಪ್ಪುನೈನ್ ತುಳು ಲಿಪಿ ತುಳು ಶಾಸನ ಅವು ಆಂಡ್ ಒಂಜಿ 50 ಬೊಕ್ಕ ನಮ್ಮ ಈ ಕನ್ನಡದ ಶಾಸನ ಒಂಜಿ 25 ಪ್ರಕಟಣೆಗೆ ನಂದ ಬೈಜಿ ಇಂಚ ಒಂಜಿ ಈ ತುಳುನಾಡಿಗ್ ಮೈಸೂರು ಅಂಚಿಡೆ ಇಂಚಿಗೆ ಬತ್ತಿನ ಎನ್ನ ಒಂಜಿ ಹಿನ್ನೆಲೆಡ್ ಕೆಲಸ ಮಲ್ತೊಂದುಲ್ಲೆ. ಈ ಆರ್ನಾಲ್ಡ್ ಬಾಕೆ ವಿಷಯವನ್ನೇ ಒಂಜಿ ವಿಶ್ವವಿದ್ಯಾನಿಲಯ ಮಲ್ಪ ಆತ್ ಪ್ರಕಾರಲೇನು ಆತ ಆಯೆ ಸಂಗ್ರಹ ಮಲ್ಪೆ. ಈ ಪೂರ್ಣ ಸಂಗ್ರಹ ಓಲುಂಡು ಪಂಡ ಒಂಜಿ ಅಮೇರಿಕನ್ ಇನ್ಸ್ಟಿಟ್ಯೂಟ್ ಆಫ್ ಇಂಡಿಯನ್ ಸ್ಟಡೀಸ್ ಪಂಡ್ದು ಒಂಜಿ ಡೆಲ್ಲಿಡುಂಡು. ನಾನೊಂಜಿ ಅಮೇರಿಕದ ಒಂಜಿ ಹ್ಯಾಬ್ ಯೂನಿವರ್ಸಿಟಿ ಐ ಥಿಂಕ್ ಅವಳು ಅವೆನ್ ದೀತೆರ್ ಅಂಡ ಈ ಪ್ರಕಾರಲೇನು ಮರು ಅಧ್ಯಯನ ಮಲ್ಪೊಡು ಪನ್ಪಿನವು ಎಂಕ್ಲೆಗ್ ಮಸ್ತ್ ಅವಕಾಶ ಉಂಡು. ಅವಕಾಶ ಇತ್ತಂಡ ಸುಂಕದವನ ಮುಂದೆ ಸುಖ ದುಃಖ ಹೇಳ್ಕೊಂಡಾಗೆ ನಮ್ದು. ನಾವ್ ಎಷ್ಟು ಹೇಳಿದ್ರು ಕೂಡ ಅದು ಇವತ್ತು ಯಾರು ಗಟ್ಟಿಗರು ಅಂದ್ರೆ ಗಟ್ಟಿಗರು ಇಂಚಾದ್ ಐಕೊಂಜಿ ಸೂತ್ರಬದ್ಧವಾಯಿನ ಒಂಜಿ ನೆಲೆ, ಪರಿಕಲ್ಪನೆ, ಯೋಜನೆ ಕಟ್ಟುದು ಕೊರ್ದು ಕೂಡ ನಮ್ಮ ಸಂಸ್ಕೃತಿ ಎಂಚ ಇತ್ತುಂಡು ಪಂಡ್ ಎಂಕ್ಲು ತೆರೆ ಅಂದ್ರೆ ಸಾಧ್ಯ ಉಂಡು. ಈ ನೆಲೆಟ್ ಬ್ರಹ್ಮಾವರಡ್ದು ದಾಖಲಾತಿನ ಉಳುಮೆ ಹಾಡುಗಳು ಉರಾಲು ಬುಕ್ಕ ಬ್ರಹ್ಮಾವರಡು ಭತ್ತ ತೊಳಸುವ ಹಾಡು, ಭತ್ತ ತೊಳಸುವ ಅಂದ್ರೆ ಭತ್ತ ಕುಟ್ಟುವ ಹಾಡು, ಈ ಪ್ರಕಾರಲು ಕೆಲವು ಉಂಟು. ಉತ್ತರ ಕನ್ನಡ ಜಿಲ್ಲೆಗೆ ಪೋದು ಕಾರುವಿನಕ್ಲೆನ ದಾಖಲೆ ಉಂಟು. ಹುಬ್ಬಳ್ಳಿಗೆ ಪೋದು ಹರಿಣ್ ಶಿಕಾರಿ ಪನ್ಪಿನ ಒಂಜಿ ಬುಡಕಟ್ಟು ಜನವರ್ಗದಕ್ಲೆನ ಆಚರಣೆ ಅವು ನೆತ್ತೆರ ಬರ್ಪುನ ಪೂರ ಉಂಡೈಟ್ ಆ ಆಚರಣೆನು ದಾಖಲು ಮಲ್ಪೆ ಹರಿಣ್ ಶಿಕಾರಿ ಪನ್ಪಿನ. ಇನಿ ಹುಬ್ಬಳ್ಳಿಡ್ ಹರಿಣ್ ಶಿಕಾರಿ ಒಂಜಿ ಜನವರ್ಗದವೇ ಒಂಜಿ ಪೇಂಟೆ ಉಂಟು. ಬೊಕ್ಕ ಈ ನಮ್ಮ ಈ ಉತ್ತರ ಕರ್ನಾಟಕಡ್ ವಿಜಾಪುರ ಇಂಡಿ ಈ ಭಾಗಡ್ ಪೋದು ಕೃಷ್ಣಾಷ್ಟಮಿಗೆ ಸಂಬಂಧಪಟ್ಟ ಒಂಜಿ ಲಾವಣಿನು ನೋಡ ಹುಡುಕುತ್ತಾರ ಕೃಷ್ಣನ ಪಂಡದು ಅಪ್ಪ ಸಾಬ್ ನದ ಪಂಡದು ಒಂಜಿ ಕಾರಂತರ ಎಪಾದ ಪಂಡಿದ್ದೇರು. ಆಯನ ಪತ್ತದು ಆಯನ ತೂದು ಆಯನ ಒಂಜಿ ರೆಕಾರ್ಡ್ಲ ಮಲ್ತೇರು. 100 ವರ್ಷ ಕರೆಂಡ್ ಆರು ಇಜ್ಜೇರು ಅಂಡ ಈ ಒಂಜಿ ಪ್ರಕಾರ ಕೇರಳದ ತೊಗಲು ಗೊಂಬೆ ಆಟ ಪಂಡ ತೋಲ್ಪಾವೈ ಕೂತು ಪನ್ಪೇರು ಕೇರಳಡ್. ಕೃಷ್ಣಕುಟ್ಟಿ ಪುಳುವರ್ ಪಂಡದು ಒಂಜಿ ಕುಟುಂಬ ಇತ್ತೆ ಕೃಷ್ಣಕುಟ್ಟಿ ಪುಳುವರ್ ಇಜ್ಜರು. ಅವ್ರನ್ನ ಮಾತ ಕುಟುಂಬದ ಸದಸ್ಯರು ಎಂಕ್ ಬಾರಿ ಮೋಕೆಡ್ ಎಂಕ್ಲು ಜೊತೆ ಆದ್ ಎಂಕ್ಲು ದಾಂಡ ನಾನು ಈ ಗೊಂಬ್ಯಾಟನ್ನು ಒಂಜಿ ಚಿತ್ರಕಲಾ ಪರಿಷತ್ 15 ತಿಂಗಳು ಯಾನ್ಲ ಕಲ್ತಿದ್ದೆ. ದಾಂಡ ಒಂದು ಪೋವೊಂದುಂಡು ನಶಿಸೊಂದುಂಡು ಎಂಚಾಂಡ ಮಲ್ತು ವರಿಪಾವಡು ಪಂಡದು ಈ ಗೊಂಬ್ಯಾಟ ಇನಿತ ದಿನ ಈ ಗೊಂಬ್ಯಾಟ ಪ್ರಕಾರ ಎಲ್ಲ ಪೋವೊಂದುಂಡು. ಈ ಗೊಂಬೆ ಆಟ ಬಂದಾಗ ಎಂಕ್ಲೆಗ್ ಈ ತುಳು ಕಾವ್ಯಡ್ ಒಂಜಿ ಕಡೆ ಇಟ್ಟು ಗೊಂಬೆ ಆಟದ ನಮ್ಮ 14ನೇ ಶತಮಾನದ ಐ ಥಿಂಕ್ ಮಹಾಭಾರತ ಈ ಹಸ್ತಪ್ರತಿಟ್ ಮೂಲದ ಒಂಜಿ ಯಂತ್ರ
ಅಥವಾ ಗೊಂಬೆಗಳನ್ನ ನಿರ್ಮಾಣ ಮಾಡಿ ಸ್ವಾಗತ ಮಾಡುವುದು, ಅಂದ್ರೆ ಈ ಬಿನ್ನೆರನ್ನು ಎತ್ಕೊಂಡ್ನ ಇಂಚ ಪೂರ ಒಂಜಿ ಈ ಗೌಜುದ ಒಂಜಿ ಐಂದ್ರಜಾಲಿಕ ಮೋಡಿ ಮಲ್ಪುನ ಗೊಂಬೆಲ್ ಇತ್ತುಂಡು ಪಂಡುದು ತೆರೆದು ಬರ್ಪುಂಡು. ಇನ್ನಿತ ದಿನ ನಮ್ಮ ಮಸ್ತ್ ತೂವೊಂದುಲ್ಲ ಅನೇಕ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂದ್ರೆ ಕರಾವಳಿ ಕರ್ನಾಟಕಡ್ ಸುಮಾರು ಅಚ್ಪ ಕಲೆಗಳು ಉಂಡು. ಮಾತ್ರ ಅನ್ಪೇರ ಸಾವಿರಾರು ಕಲೆಗಳು ನಮ್ಮಲ್ಲಿದೆ. ಹಾಗೆ ಅಂಚದಾಲಜ್ಜಿ ಒಂಜಿ ಅಚ್ಪ ಕಲೆ ಉಂಡು, ಅಚ್ಪ ಕಲಾ ಪ್ರಕಾರ. ಆ ಅಚ್ಪ ಕಲಾ ಪ್ರಕಾರಡ್ ಏತ್ ಒರಿದುಂಡು ಅಂದುದು ಕೆಂಡ ಎಂಕ್ಲೆಗೆ ಒಂಜಿ ರೀತಿ ಎಂಕ್ಲು ಒರಿಪ ಅಂದಿಜ್ಜಿ ಅನೇಕ ಪ್ರಕಾರಲು ಪೋತು. ಉದಾಹರಣೆ ನಮ್ಮ ಪುತ್ತೂರ್ದ ಸೈಡ್ ಇತ್ತಿನ ಆ ಬಾಗಡ್ ಇತ್ತಿನ ಮುಖ್ಯವಾದ ಪುರುಷರು ಕುಣಿತ ಪೊಲಿ ಅಥವಾ ಶಾಂತೆ ಕುಣಿತ ಪೊಲಿ ಇಂಚ ಪೂರ ಪೋತುಂಡು ಇಜ್ಜಿ. ಕೊಡಗಡು ಪೋದು ಆರ್ನಾಡ್ ಬಾಕೆ ಹುತ್ತರಿಯನ್ನು ದಾಖಲು ಮಾಡ್ತಾರೆ. ಎಂಕ್ಲು ಕೊಡಗಡು ಒಂತೆ ಕ್ಷೇತ್ರ ಕಾರ್ಯ ಮಾಡ್ತಿತ್ತ. ಈ ಆರ್ನಾಲ್ಡ್ ಬಾಕೆ ಮಲ್ತಿನ ಪ್ರಕಾರಲೇನೆ ದಿವೊಂದು ಒಂಜಿ ವಿಶೇಷವಾಯಿನ ಪರ್ಯಾಯ ಶಿಕ್ಷಣ ಪನ್ಪಿನ ಒಂಜಿ ಕ್ರಮಟ್, ಆಲ್ಟರ್ನೇಟಿವ್ ಎಜುಕೇಶನ್ ಪನ್ಪಿನ ಒಂಜಿ ಕ್ರಮಟ್ ದಾಯನ ಒಂದು ಪೂರ ಬೇತೆ ಒವ್ವೇ ಒಂಜಿ BA ಅಥವಾ ಒವ್ವೇ ಐಚ್ಛಿಕ ಪರೀಕ್ಷೆ ನಡಪನ ಪದವಿ ಒಂದೇಟು ಓಲ ಈ ಮಾಹಿತಿ ನಿಕ್ಲಿಗೆ ಏರ್ಲ ಕೊರ್ಪಿಜೆರ್. ಐಕಾದು ಒಂಜಿ ಆಲ್ಟರ್ನೇಟಿವ್ ಎಜುಕೇಶನ್ ಪರ್ಯಾಯ ಶಿಕ್ಷಣ ಪನ್ಪಿನ ಒಂಜಿ ನೆಲೆಟ್ ಈ ಒಂಜಿ ಪ್ರಕಾರಲೇನು ಸರ್ಕಾರ ಮನಸ್ಸು ಮಲ್ತಂಡ ಕೊರೊಲಿ. ಅಥವಾ ನಮ್ಮ ಊರದ ಕಲೆಕ್ಲೇನು ಅವೇನು ಬಯ್ಯದ ಹೊರ್ತುಗೈತೆ ಅನೇಕ ಬಾಗಡು ಜನ ಕಲ್ಪಾವನ ಅಥವಾ ಅಕ್ಲೆಗೆ ಒಂಜಿ ತಾಲೀಮ್ ಕೊರ್ಪಿನ ಒಂದುಂಡು. ಈ ತಾಲೀಮ್ ಕೊರ್ಪುನ ಪನ್ನಾಗ ಕೂಡ ಗರೋಡಿದ ಕಲೆನೂ ಮಲ್ತದೆ ಉತ್ತರ ಭಾರತ ಬೊಕ್ಕ ನಮ್ಮ ಈ ಭಾಗಡ್ಲ. ಈ ಅರ್ಥಡ್ ಎಂಕ್ಲು ಗಳಿಸಿದ ಕಲಾ ಪ್ರಕಾರದ ಹೆಚ್ಚ ನಷ್ಟಾತಿನವೇ ಹೆಚ್ಚು. ಬಹುಶಃ ಎನ್ನ ಮನಸ್ಸಿನ ಮಸ್ತ್ ಇತ್ತೇನೆ ಈ ಕಾಂಡ್ರೆಡ್ ದಿಂಚಿ ನಾನು ಎನ್ನ ಕಂಪ್ಯೂಟರ್ ಒಂಚೂರು ತಯಾರಿ ಮಲ್ತದೈತೆ, PPT ಮಲ್ತದೆ. ಅಂಡ ಕೊನೆ ಗಳಿಗೆಗೆ ಅವು ಕಂಪ್ಯೂಟರ್ ಆನ್ ಆಗ್ಬಿಟ್ಟು ಒಂಚೂರು ತಾಂತ್ರಿಕ ಸಮಸ್ಯೆ ಬರ್ತಂಡು. ಐಡ್ದವ್ರ ನನ್ನ ಈ ಮೊಬೈಲ್ದ ಒಂಜಿ ಹತ್ಯಾರಡ್ ಅಥವಾ ಈ ಉಪಕರಣಡೆ ನಾನು ಮಲ್ತೊಂದುಲ್ಲ. ಈ ಪ್ರಕಾರಲಿಂದ ನನ್ನಂಜಿ ದಿನ ಯಪಾಂಡಲ ಕೂಡ್ಲು ಮೇಳದ ಆಟ ಇಂಚ ಇತ್ತುಂಡು, ಸೈಲೆಂಟ್ ಮೂವಿ ಇದ ಅಥವಾ ಕಂಗಿಲು ಬಗ್ಗೆ ಇಂಚ ದಾಖಲಿತ್ತುಂಡು, ಅಥವಾ ಕಂಗಿಲ್ ಕುಣಿತದ ಬಗ್ಗೆ ಶಿವರಾಮ್ ಕಾರಂತರನ ಒಂಜಿ ಪಾತೆರ ಕಥೆ ಎಂಚ ಇತ್ತುಂಡು ಒಂದಿನ ಪೂರ ತೂವಲಿ. ಕೊನೆ ಒಂಜಿ ವಿಚಾರ ಅದು ಏನು ಎನ್ನ ಪಾತೆರನ ಚುಕ್ಕಿದ್ದಿ ಒಂದಿಲ್ಲ. ಆರ್ನಾಲ್ಡ್ ಬಾಕೆ ಕೇರಳದ ಪುಲಿಯ ನೃತ್ಯ ಪಂಡದು ಒಂಜಿ ಈ ನಂದಿ ಈ ಒಂಜಿ ವಿಗ್ರಹನ್ ಅಂಡ ಬಸವ ಪನ್ಪತ ಆ ಒಂಜಿ ವಿಗ್ರಹನ್ ಅಡ್ಡೆ ಪಂಡ ಈ ಪಿರಾಕ್ ಕಾಲಡ್ ಅಡ್ಡೆ ಪಿಲಿ ಪಣ ಇತ್ತಲ್ಲ, ಅಂದ್ರೆ ಅಡ್ಡೆದ ಮಿತ್ತು ಉಂತಾದು ನಲ್ಪನ ಅಂಚನೆ ಒಂಜಿ ಅಡ್ಡೆ ಪಲ್ಲಕ್ಕಿದ ಅಲ್ಕನೆ ಒಂಜಿ ಏಣಿನ ಅಡ್ಡದಿದ್ದು ಆಯ್ತ ಒಂಜಿ ಅಡ್ಡೆಡ್ ಆಯ್ತ ಮಿತ್ತು ಆ ನಂದಿನು ಮಲ್ತು ಈ ಪರ ವಾದ್ಯಲೆನು ಒಂಜಿ ನುಡಿಪ ಒಂದು ಅಕ್ಲೆಗೆ ಒಂಜಿ ಟ್ರಾನ್ಸ್ ಅಂದ ಒಂಜಿ ಉನ್ಮಾದ ಬರಂದಿತ್ತುಂಡು. ಇಂಚ ಒಂಜಿ ಚಿತ್ರಣನು ಆಯೆ ಕಟ್ಟುದು ಬರ್ಪೆ ಅಂಡ ಸೈಲೆಂಟ್ ಮೂವಿ ಉಂಡು. ಅವೇನು ತೂಯಿನ ಬುಕ್ಕ ಎನ್ನ ಒಂಜಿ ವೈಯಕ್ತಿಕ ವಿಚಾರ ಪಂಡ ಎನ್ನ ಪುರಾತತ್ವ ಅಥವಾ ಇತಿಹಾಸ ಈ ಸಂಬಂಧವಾದ ಯಾನು ಜೋಡ್ಸಾರೆ ಯಾನು ಮಸ್ತು ಇಷ್ಟಪಡ್ಪೆ ಪಂಡ ಆ ಪ್ರಕಾರಲೇನು ಜನ ನಿಜಕ್ಲ ಐಕೊಂಜಿ ವ್ಯಾಲ್ಯೂ ಅಥವಾ ಐಕೊಂಜಿ ಬೆಲೆ ಕೊರೊಂದಿಜ್ಜೇರು. ಈ ಗುಹಾಂತರ ಚಿತ್ರಗಳು
ಅಥವಾ ಬಂಡೆಯ ಆಸರೆ ಚಿತ್ರಗಳು ಇತ್ತೆ ಬಂಡೆ ತೂಂಡ ಅವೇನು ದರ್ಪುನೆ ದರ್ತದು ಬೇತೆ ಹೊಂಡ ಒಂಜಿ ಕ್ವಾರಿ ಉದ್ದಿಮೆ ಮಾಡ್ಪುನು ಇಂಚಾದ್ ಈ ಗುಹಾಂತರ ಚಿತ್ರಡ್ ಎಂಕ್ಲೆಗ್ ಅಥವಾ ಮುರಕಲ್ದ ಒಂಜಿ ಪಾದೆಡ್ ಆ ಆರ್ನಾಲ್ಡ್ ಬಾಕೆ ಮಲ್ತಿನ ಒಂಜಿ ಅಡ್ಡೆಡಿತ್ತಿನ ನಂದಿದ ಚಿತ್ರ ಎಂಕ್ಲೆಗ್ ಕೊಲ್ಲೂರ್ದ ಒಂಜಿ ಕಾಡುಡು ಎಂಕ್ಲೆಗ್ ತಿಕ್ಕುಂಡು. ಮೂಲು ಗಮನಿಸಿದ ಒಂಜಿ ವಿಚಾರ ಪಂಡ ಇಟ್ ಇಸ್ ಎ ಲಿವಿಂಗ್ ಲೆಜೆಂಡ್. ಇನಿಕ್ಲ ಜೀವಂತವಾಯಿನ ಒಂಜಿ ಪ್ರಕಾರ ಆಯೆ ಕಟ್ಟದು ಕೊರ್ತಿನ ಒಂಜಿ ಪ್ರಕಾರ 2500 ವರ್ಷದ ಪಿರಪ್ಪ ಇತ್ತಿನ ಒಂಜಿ ಪ್ರಕಾರನ್ನು ಎಂಕ್ಲೆ ನೆನಪು ತೋಜಾದು ಕೊರ್ಪುಂಡು. ನೆತ್ತ ಬಗ್ಗೆ ಕೆಲವರಿಗೆ ಆತ ಎಡ್ಡೆ ಅಭಿಪ್ರಾಯ ಇಜ್ಜಿ ನೀವು ಓದ್ತಾ ಇರೋದು ಜಾನಪದ, ನೀವು ಪುರಾತತ್ವದ ಹಿನ್ನೆಲೆಯಲ್ಲಿ ಇದಕ್ಕೆ ಪೋಣಿಸ್ತಾ ಇದ್ದೀರಿ. ಒಂದು ಯಾನ್ ಪನ್ಪಿನತ್ ಅವೇನು ಆ ಸುಂದರ ಪನ್ಪಿನಕ್ಲೆ ತೂದು ಸಾರಿ ವಿದೇಶದ ಒಂಜಿ ನಮ್ಮ ವೈರ್ಮ್ಯಾನ್ ಪಂಡದು ಆರು ಬತ್ತುತ್ತುದು ಇಟ್ಸ್ ಎ ಲಿವಿಂಗ್ ಲೆಜೆಂಡ್ ಪಂಡದು ಪೋಯೆ. ಸೊ ಎಂಕ್ಲೆಗೆ ಶಂಕರದೇ ಭಕ್ತಿನವೇ ತೀರ್ಥ ಅನ್ನೋದು ಎಂಕ್ಲು ಗ್ರಹಿಸುವತ್ತ ಅಂಚ. ಅವ್ರು ಹೇಳಿದ್ದಾರೆ, ವೈರ್ಮ್ಯಾನ್ ಹೇಳಿದ್ದಾರೆ, ಅದು ಇರ್ಬೋದ ಏನೋ ಪಂಡ ಇಂಚ ಅದೇ ಅವಡು ಎಂಕ್ಲೆದ ಇಪ್ಪುನ ಸಂಪನ್ಮೂಲ ಭಂಡಾರ ಅವು ಮೌಖಿಕ ಆದಿಪ್ಪೊಡು ಅಥವಾ ತೂಯಿನ ದಾಖಲೆ ಇಪ್ಪೊಲಿ, ಕೈಫಿಯತ್ ಇಪ್ಪೊಲಿ, ಹಸ್ತಪ್ರತಿ ಇಪ್ಪೊಲಿ, ಬೊಕ ಶಿಲ್ಪ ಇಪ್ಪೊಲಿ, ಜನಪದ ಕುಣಿತ ಪ್ರಕಾರಲ್ಲಿ ಇಪ್ಪೊಲಿ, ಅಥವಾ ಕಾವ್ಯ ಇಪ್ಪೊಲಿ, ಒಂದು ಪೂರ ಮಾಜೊಂದುಂಡು ಎನ್ನ ತುಳು ಆತ ಎಡ್ಡೆಜ್ಜಿ ಎಂಗ್ ಗೊತ್ತುಂಡು. ನಿಕ್ಲೆನ ಒಂಜಿ ಶೀರ್ಷಿಕೆಡ್ ತುಳುಟು ಆರ್ನಾಳ್ ಬಾಕೆ ಮಲ್ತಿನ ಪೆಜ್ಜಿದಿನ ಪಂಡದು ಕೊಡ್ತಾರೆ. ಎಂಕ್ ಗೊತ್ತಿತ್ನಾತ್ ಎನ್ನ ಒಂಜಿ ಕಿನ್ನೆ ಮಟ್ಟದ ಎನ್ನ ಒಂಜಿ ವರದಿನ ನಿಕ್ಲೆನ ದುಂಬು ಗೀತೆ ಕೆನ್ನಕ್ಲೆಗ್ ಮಾತೆರೆಗ್ಲ ಸೋಲು ಐತದು ಸೊಲ್ಮೆ ಸಂದಾವೆ ಅವು ಸೋಲು ಐತದತ್ತು ತೋಳು ಐತದು ಪಂಡದು ಎನ್ನ ಒಂಜಿ ಅಭಿಪ್ರಾಯ. ಮಾತೆಲ್ಲ ಸೋಲು ಐತದು ಅವು ತೋಳು ಒಯ್ತದು ಸೊಲ್ಮೆ ಸಂದಾವೆ ಪಂಡ. ನಮ್ಮ ದಕ್ಷಿಣ ಕನ್ನಡಡು ಅಥವಾ ಕರಾವಳಿ ಕರ್ನಾಟಕಡು ಮಲ್ಪುನ ಬೇಲೆ ಮಸ್ತ್ ಉಂಡು. ಪಾಕ ಒಂಜಿ ಅಂಡ ಜವನೆರ್ ಕೂಡ್ದು ಬರೋಡು ಒಂದೇನು ದಾಖಲೆ ದೀಪನ ಒಂಜಿ ವ್ಯವಸ್ಥೆ ಆವೋಡು. ಉದಾಹರಣೆ ಎಂಕ್ ತೆರಿನಲ್ಕ ಯಾನು ಮಸ್ತ್ ಬುಡಕಟ್ಟು ಜನವರ್ಗದ ಒಟ್ಟಿಗೂ ಒಂತೆ ಪಜ್ಜೆ ಪಾಡ್ದು ಕೆಲಸ ಮಲ್ತದೆ. ಇನಿ ಕೊರಗರ ಬುಡಕಟ್ಟುದ ಕತೆ ಪನ್ಪುನಕ್ಲು ಆ ಭಾಷೆ ಮಾಜಂದುಂಡು. ಯುನೆಸ್ಕೋ ರಿಪೋರ್ಟ್ ಮಲ್ತುಂಡು ಈ ಭಾಷೆ ನನ್ನ ಒಂತೆ ದಿನಕ್ಕೆ ಪೋಪುಂಡು ಪಂಡು. ತುಳುಕ್ಲ ಪಂತೇರು ತುಳುಕ್ಲ ಅವೇ ಆವೊಂದುಂಡು. ಏತೋ ಮಸ್ತ್ ಭಾಷೆ ಯಾನು ಒಂಜಿ ವೇಳೆ ಇದಕ್ಕೆ ಬಗ್ಗೆ ಪಾತೆಲ್ಲ ನಿನ್ಗೇನ್ ಗೊತ್ತಿದ್ಯಾ, ನೀನು ಆ ಕಡೆಯಿಂದ ಬಂದವ, ಕಷ್ಟದಿಂದ ಬಂದವ, ನಿನ್ಗೇನ್ ಗೊತ್ತಿದೆ ಪಂಡದ್ ಇಂಚನ್ನೇ ಮೂದಲ್ ಸರ್ ಒಂಜಿ ವಿನಂತಿ ಮಲ್ತಮ್ಮೆ. BA ಸಾಲೆತ್ತೂರು ಮಲ್ಲ ಘನ ವಿದ್ವಾಂಸೆ ಇತಿಹಾಸದ ಆಯೆ ಒಂದು ಕಡೆ ಪಂಪೆ ಪಾಣಾರ್ ವಿಳಯ್ಯಾರ್ ಇಲ್ಲಿಗೆ ಹೋಗಿ ಆಚರಣೆ ಮಲ್ತದು. ಆ ಆಚರಣೆದ ಮೂಲಕ ಅಕ್ಲು ಒಂಜಿ ಜೀನಿಯಾಲಜಿ ಅಥವಾ ಒಂಜಿ ಕುಟುಂಬದ ಕಥೆನು ಪನೊಂದಿತ್ತಾರೆ. ಅವೇನಿ ಒಂಜಿ ಪಾಡ್ದನ ಆತಿನಿ ಪರಪ್ಪು ಅನ್ಪಿನ ಅಂದದು ಎಂಕ್ಲು ಪನ್ಬಾತ ಅಂಚನೆ ಈ ಕಟ್ಟುದ ಒಂಜಿ ಕಥೆನು ಇನಿ ಅವು ಬುಕ್ಕ ಭೂತಾರಾಧನೆ ಈ ಕ್ರಮ ಪೂರ ಊರ್ದ ಪಿದಾಯಿ ಇತ್ತಿನ ಹೊರತು ಹುಳ ಇತ್ತೀಚಿ.
ಮಾರಿಗುಡಿ ಒಂದು ಕಡೆ, ಇನ್ನೊಂದು ಕಡೆ ಹನುಮಾನ್ ಗುಡಿ ಇನ್ನೊಂದು ಕಡೆ. ಈಗ ಮಾರಿಗುಡಿ ಮತ್ತು ಹನುಮಾನ್ ಗುಡಿ ಎಲ್ಲವೂ ಕೂಡ ಹೃದಯ ಭಾಗದಲ್ಲಿಯೇ ಇದೆ. ಯಾಕೆಂದ್ರೆ ಜನಸಂಖ್ಯೆ ಜಾಸ್ತಿ ಆಗಿದೆ. ಅಂಚನೆ ಮಾತಾ ಭೂತದ ಒಂದು ಪೂರ ಇದಾಯಿತ್ತಿನ ಒಂಜಿ ಕೋ ಎಕ್ಸಿಸ್ಟೆನ್ಸ್, ಒಂದು ಒಂದು ಹೊಂದಾಣಿಕೆಯ ಬದುಕು ಮುಲ್ಪದ ನಾಗಾರಾಧನೆ, ರಾಜ್ಯನಾಟ ನೆತ್ತ ಬಗ್ಗೆನೇ ಒಂದು ಇಡೀ ದಿನ ಇಟ್ಲ ಪಾತ್ರ ಆತ ವಿಷಯ ಉಂಟು. ಎನ್ನ ಪಾತ್ರ ಕತೆ ತುಳುಲಾಂಡ ದಾದಾಂಡ ತಪ್ಪಿತ್ತಂಡ ಕೀನ್ನಕ್ಲು ಮಾತು ಮಲ್ಪುಡು, ಮಾರ್ಗದರ್ಶನ ಮಲ್ಪುಡು. ನಮಸ್ಕಾರ. ಅರ್ನಾಲ್ಡ್ ಬಾಕಿನ ಸಾರಥ ವರ್ಮನುತ್ತ 38 ಸುಳುತ್ತ ಬಹುಮಾಧ್ಯಮ ಜಾನಪದೀಯದ ದಾಖಲೀಕರಣ ಒಂಜಿ ಮರು ಅಧ್ಯಯನ. ಈ ವಿಷಯದ ಮಿತ್ತು ಬಾರಿ ಪೊರ್ಲುಡು ಅರ್ನ ಗೇನನು ನಮ್ಮೊಟ್ಟಿಗೆ ಪಟ್ಟೊಂಡೇರು. ಸರ್ ಇರಿಗೆ ತೋಲೋಯ್ತದು ಇರು ಪಂಡಕ್ಕನೆ ತೋಲೋಯ್ತದು ಸೊಲ್ಮೆ ಸಂದಾವ ಇನಿತ್ತ ಲೇಸದು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಲೋಕಾಯುಕ್ತದ ಪೊಲೀಸ್ ನಿರೀಕ್ಷಕರಾಯಿನ ಶ್ರೀ ಅಮನುಲ್ಲಾ ಖಾನ್ ಆರು ಈ ಕೊಂಡಿಗೆ ಸೇರೋಡಿತ್ತಂದು ಅಂಡ ಅರ್ನ ವೈಯಕ್ತಿಕ ಕಾರಣ ನಡೆದು ಆರು ಈ ಕೊಂಡಿಗೆ ಸೇರಿಜೇರು. ಇನಿತ್ತ ಮಾನದಿಗದ ಬಿನ್ನೆರಾದು ಪಾಲ್ಪಡೆಯನ್ನಾರು ನಮ್ಮ ತುವೇರು ಕಲಾ ಸಂಘಟನೆ ಮುದ್ರಾಡಿ ಇದಕ್ಕೆ ಗುರ್ಕಾರ್ಲಾಯಿನ ಶ್ರೀ ಸುಕುಮಾರ್ ಮೋಹನ್ ಮೇರೆ ಶ್ರೀ ಭುವನೇಂದ್ರ ಕಾಲೇಜು ಕಾರ್ಲ ಮೂಲು ಕಲಾ ವಿಭಾಗಡು ಪದವಿ ಪಡೆಯರು. ಎಲ್ಲಿಡೆ ರಂಗಭೂಮಿದ ಮಿತ್ತು ಉಮೇದ್ ಎತ್ತಿನ ಮೇರೆ ವಿದ್ಯಾರ್ಥಿ ಆದ ನಗನೆ ಮಸ್ತ್ ನಾಟಕಲೆಡು ಅಭಿನಯ ಮಾಡ್ತೇರು. ಸಾರಥ ಮನುತ್ತ ಸಂಪತ್ತ ಏಳೆಡ್ದು ಇಡಬಿಡಂದೆ 25 ವರ್ಷ ಕಲಾ ಸಂಘಟನೆದ ಗುರ್ಕಾರ್ಯರಾದ ಸೇವೆ ಮಾಡ್ತಿದ್ದೇರು. ಸಾರಥ ಮನುತ್ತ ಸಂಪತ್ತ ಏಳೆಡ್ದು ಪ್ರತಿ ವರ್ಷ ದಿನದ ನಾಟಕೋತ್ಸವ ನವರಂಗೋತ್ಸವ ಕಾರ್ಯಕ್ರಮರೇನು ನಡಪ ಹೊಂದಿಲ್ಲೇರು. ರಡ್ಡು ಸಾರನೆ ಈಸವಿಡ್ದು ಇಡೀ ರಾಜ್ಯೋಡು ಜನಜಾಗೃತಿಗಾದ ಬೀದಿ ನಾಟಕ ಪ್ರದರ್ಶನ ಮಾಡ್ತೊಂದಿಲ್ಲೇರು. ಕರಿನ ಇರುವ ವರ್ಷದ್ದು ಜೋಕ್ಲೆ ನಾಟಕೋತ್ಸವ ಯಕ್ಷೋತ್ಸವ ಮಲ್ಪ ಹೊಂದಿಲ್ಲೇರು. ಕರ್ನಾಟಕ ನಾಟಕ ಅಕಾಡೆಮಿದ ಪದುಕೆರಾದ 3 ವರ್ಷ ಕಲಾ ನಿರ್ವಹಣೆ ಮಾಡ್ತದೆ. 2019 ಮೇರೆ ವಿಶ್ವ ರಂಗಭೂಮಿ ದಿನಾಚರಣೆ ಅಂಗವಾದ ನಾಟಕ ಸಮ್ಮಾನ ಮಾನಾದಿಗೆ ಪಡೆಯರು. ಮೇರೆಗೆ CGK ಕಲಾಭೂಷಣ ತೌಳವ ಕಲಾತಿಲಕ ಇಂಚಿತ್ ಬಿರ್ದು ತಿಕ್ಕದಂಡು. ಕೃಷ್ಣಮೂರ್ತಿ ಕವತಾರು, ಭಾಸುಮ ಕೊಡಗು, ಜೀವನ್ ರಾಮ್ ಸುಳ್ಯ, ಶೀನಾ ನಾಡೋಳಿ, ಏಣಗಿ ಬಾಳಪ್ಪ ಇಂಚಿತ್ತಿ ಪುಗರ್ತದ ನಿರ್ದೇಶಕರನೊಟ್ಟಿಗೆ ಕೆಲಸ ಮಾಡ್ತಿದ್ದೇರು. ಸಿರಿಸಂಪಿಗೆ, ಧರ್ಮಿತ್ ಮಾಯೆ, ಪಿಲಿಪತ್ತಿ ಗಡಸು, ನಾಯಿಕತೆ, ನಲ್ಪದ ನಳಿಕೆ ಇಂಚಿತ್ತಿನ ಮಸ್ತ್ ನಾಟಕಲೇಡು ಅಭಿನಯ ಮಾಡ್ತಿದ್ದೇರು. ಮೀಡಿಯಾ ಅಶುದ್ಧ ಪಟ್ಟೆ ತತ್ತುಂಡು ಕತ್ತಲಿಗೆ ಪತ್ತು ತಾರೆ ಇಂಚಿತ್ತಿ ನಾಟಕಲಿನ ಆರು ನಿರ್ದೇಶನ ಮಾಡ್ತದು ಎಡ್ಡೆ ನಿರ್ದೇಶಕ ಪಂದು ಪ್ರಶಸ್ತಿ ಗೆಂದಿದ್ದೇರು. ದುಬೈಡ್ ಇರುವ ಸರ್ತಿ ಮೇರನ ನಾಟಕಗಳು ಪ್ರದರ್ಶನ ಆತಂಡು. ಪಿಲಿಪತ್ತಿ ಗಡಸು ನಾಟಕದ ಅಭಿನಯಗೂ ಮೇರೆಗೆ 23 ಸರ್ತಿ ಎಡ್ಡೆ ನಟಿ ಪ್ರಶಸ್ತಿ ಸಿಕ್ಕದಂಡು. ಇಂಚಿತ್ತಿ ಪುಗರ್ತದ ಕಲಾವಿದರು ಶ್ರೀ ಸುಕುಮಾರ್ ಮೋಹನ್ ಮೇರೆಡ್ದು ಇತ್ತೆ ಎಡ್ಡೆಪ್ಪುದ ಮದಿಪ್ಪು. ಸರ್ ಇತ್ತೆ ಇರೆಗೆ ಈ ಸಮಯ ಮಾತೆರೆಗ್ಲ ಸೋಲ್ ಮೇಲೆ ಎಂಕಲೆ ಮೋನೆಗೆ ಬಣ್ಣ ಬಣ್ಣ ಮಾತ್ರ ಪಾತಿರುವ ಈಗ ಎಂಕಲೆಗೆ ಪಾತೆರ್ರೆ ಬರ್ತಿದ್ವಿ ಅವಲ ಈ ಮಾಧವ್ ಸರ್ ಪಂಡ್ರಪೋದು ಯಾನ್ ನೆಟ್ ಈ ಮೀಟಿಂಗ್ ಯಾನ್ ಭಾಗವಹಿಸಿ ಮುಂದೆ ಫಸ್ಟ್ ಟೈಮ್ ಯಾನ್ ಭಾಗವಹಿಸಿನಿ ಅಂಡ್ ಇಂಕ್ ಮಸ್ತ್ ಖುಷಿಯಾಳು ಸರ್ನ ಪಾತೆರ ಕೇಳಿದೆ. ಆ ವಿಷಯ ಮಾತ ಇಂಕ್ ನಿಜವಾದ ಎಂಕಲೆ ಈ ವರ್ಷ ತೊಳು ಕೆಲಸ ಮಾಡ್ತಾನಲ್ಲ ಆ ವಿಷಯ ಮಾತ ಗೊತ್ತಿರ್ತದ್ಯಾ ಎಂಕಲೆ ಗೊತ್ತಂತಿನ ವಿಷಯಲೇನು ಮಾತ ಪಂಡೇರು ಎಂಕ್ ಮಸ್ತ್ ಸಂತೋಷ ಆಳು. ಅಂಚನೆ ನಮ್ಮ ತುಳುವೆರ ಕಲಾ ಸಂಘಟನೆ 30 ವರ್ಷದ ಇಂಕಿ ತುಳುಕು ಬೋಡಾದ ಕಾರ್ಯಕ್ರಮಲೇನು ಮಸ್ತ್ ಮಲ್ತದ. ತುಳು ಅಷ್ಟಾವಧಾನ, ತುಳು ನಾಟಕ ಸ್ಪರ್ಧೆಲು ಅಂಚನೆ ಪ್ರತಿ ವರ್ಷ ಒಂಜಿ ತುಳು ನಾಟಕ ಬೊಕ್ಕೊಂಜಿ ಕನ್ನಡ ನಾಟಕನ ಎಂಕಲ್ ಬೇತೆ ಬೇತೆ ಕಡೆಟ್ ಪ್ರದರ್ಶನ ಮಲ್ತೊಂದಿತ್ತ. ಈ ಮಾತ ಕೆಲಸಲು ಮಲ್ಪುನೆಕ್ ಕಾರಣ ಮಾತ ತುಳುವೆರೆಂದು ಎನ್ನ ಮನಸ್ಸು ಅಂಚ ಈ ತುಳುಕು ಬೋಡಾದ ನಮ್ಮ ಮಾತೆರ್ಲ ಒಂಜಾದ ಬೆನ್ಕಾ ಪಂಪನ ಪಾತೆರನ್ ಪಂಡ್ ಮಾತೆರೆಗ್ಲ ಸೊಲ್ಮೇಲ್ ಮಲ್ತೊಂದಲ್ಲ. ಮಾನಾದಿಗೆದ ಬಿನ್ನೆರಾದ ಎಡ್ಡೆಪ್ಪುದ ಮದಿಪ್ಪು ಮಂತನ ಶ್ರೀ ಮೋಹನ್ ಸುಕುಮಾರ್ ಮೇರೆಗೆ ತೋಲೈತದು ಸೊಲ್ಮೆ ತಂದಾವ. ಈ ಲೇಸದ ಗುರ್ಕಾರ್ಮೆದ ಮನೆಟುಪ್ಪುನಾರು ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು
ಸಾಹಿತ್ಯ ಪರಿಷತ್ತದ ಮಾನಾದಿಗದ ಗುರ್ಕಾರ್ಯರು ಶ್ರೀ ಇರ ನೇಮು ಪೂಜಾರ್ಲು ಮೇರು ಸಾಹಿತ್ಯಲು ಸಾಹಿತ್ಯಾಸಕ್ತರು ಬೊಕ್ಕ ಸಂಘಟಕರು ಸಾರತ ವರ್ಮನುತ್ತ ಎಲ್ಪ ತರಡೆಟ್ಟು ಮೇರು ಸಾಕ್ಷರತಾ ಕಾರ್ಯಕ್ರಮಗಳು ತಾಲೂಕು ನಿರ್ವಹಣಾಧಿಕಾರಿಗಳಾಗಿ ಸೇವೆ ಮಾಡ್ತಿದ್ದಾರೆ. ಅಕ್ಷರದೀಪ ಯೋಜನೆ ಸಹಾಯಕ ಯೋಜನಾಧಿಕಾರಿಯಾದ ಮೂಡಿಗೆರೆದ ಹೊಯ್ಸಳ ವಿದ್ಯಾಪೀಠದ ಪ್ರಾಚಾರ್ಯರಾದ ಸೇವೆ ಮಾಡ್ತಿರೋ ಮೇರು ರೆಡ್ಡು ಸಾರತ ಎನ್ಮೇಡು ಸ್ವಯಂ ನಿವೃತ್ತಿ ಪಡೆಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ತದ ಗುರ್ಕಾರ್ಯರಾದ ಎನ್ಮ ವರ್ಷ ಸೇವೆ ಮಾಡ್ತಿದ್ದಾರೆ. ಕರಿಣ 2 ವರ್ಷ ಹೊಡೆದು ಮಾನಾದಿಗದ ಗುರ್ಕಾರ್ಯರಾದ ಸಾಹಿತ್ಯ ಚಟುವಟಿಕೆಗಳು ತನ್ನನ್ನು ತೊಡಗಿಸೊಂದುಳ್ಳೇರು. ಮೇರೆಗೆ ಕೇರಳ ರಾಜ್ಯ ಸಾಹಿತ್ಯ ಸಾಂಸ್ಕೃತಿಕ ಪ್ರಶಸ್ತಿ, ಕೆಂಗಲ್ ಹನುಮಂತಯ್ಯ ಪ್ರಶಸ್ತಿ, ಇಮ್ಮಡಿ ಪುಲಿಕೇಶಿ ಪ್ರಶಸ್ತಿ, ಜ್ಞಾನ ಭಂಡಾರ ಪ್ರಶಸ್ತಿ, ಕಲ್ಲಚ್ಚು ಪ್ರಶಸ್ತಿ, ತುಷಾರ ರತ್ನ ಪ್ರಶಸ್ತಿ, ಕೌಸ್ತುಭ ಪ್ರಶಸ್ತಿ ಇಂಚಿತ್ತಿನ ಮಾನಾದಿಗಳು ತಿಕ್ಕದಂಡು ಇತ್ತೆ ಶ್ರೀ ಇರ ನೇಮ ಪೂಜಾರ್ಲಿರ್ದು ಗುರ್ಕಾರ್ ಮೇದ ಮದಿಪ್ಪು. ನೇಮು ಸರ್ ಮ್ಯೂಟ್ ಅನ್ಮ್ಯೂಟ್ ಮಾಡ್ಕೊಳ್ಳ. ಬಿನ್ನರಿಗೆ ನಮಸ್ಕಾರ. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಗಳನ್ನು ಸೇರಿಗೆಡೆ ಏನಪೊಲಬದ ಪರಪು ಹೆಗ್ಗೆ ಸಂಪತ್ನಾಡು ಅರ್ನಾಲ್ಡೆ ಬಾಕನ 1930 ಸೂತ ಬಹುಮಧ್ಯಮ ಜಾನಪದೀಯ ದಾಖಲೀಕರಣ ಒಂದು ಮರು ಅಧ್ಯಯನ ಏನದ ಪೊಲಬು ಅಂತಿನ ಮೊದಲ ವಿದ್ವಾಂಸರಾಯಿನ ಗೌರವಾನ್ವಿತರಾಯಿನ ಪ್ರೊಫೆಸರ್ ಎಸ್.ಜೆ. ಕೃಷ್ಣಯ್ಯರೇ ಪೂರ ಘನಿಯರೇ ಅಂಜನೆ ಇದೆಪಾತ್ರನ ಪ್ರೊಫೆಸರ್ ಎಸ್.ಎ. ಕೃಷ್ಣಯ್ಯರು ಬಾರಿ ಪೊರ್ಲುಡು ವಿವರವಾದ ಮಾಹಿತಿಯನ್ನು ಕೊರಿಯರೆ ಇತ್ತೆ ಮಾನವಿಕ ಪಿನ್ನಿರಾಯಿನ ಸುಕುಮಾರ್ ಮೋಹನ್ ಕೂಡ ಎಡ್ಡೆ ವಿಚಾರಣೆ ಅಂತ ಡಾಕ್ಟರ್ ಮಾಧವ್ ಸರ್ ಅವರು ಎರಡನೇ ಕೇಂದ್ರಿತ ಕಾರ್ಯಕ್ರಮ ಬರಡು ಅಂಚದ ಒಪ್ಪುದು ಬರ್ತದೆ. ದಾಖಲೀಕರಣ ಭಾರಿ ಮಲ್ಲ ವಿಚಾರದ ಬಗ್ಗೆ ಮಲ್ಲ ಸಮುದ್ರದ ಪರಡಿ ಕೃಷ್ಣಯ್ಯರು ಭಾರಿ ಪೊರ್ಲು ಪಂಡೇರು. ದಾಖಲೀಕರಣ ಕಲ್ಲದ ಮೂಲಕ ದಾಖಲೀಕರಣ, ಕಾಗಜದ ಮೂಲಕ ದಾಖಲೀಕರಣ, ಗ್ರಂಥದ ಮೂಲಕ ದಾಖಲೀಕರಣ ಬೇರೆ ಬೇರೆ ರೀತಿಡಾವನು ಆತನೆ. ಉದಾಹರಣೆಗೆ ಶೃಂಗೇರಿ ಕ್ಷೇತ್ರ, ಶ್ರೀ ಧರ್ಮಸ್ಥಳ ಕ್ಷೇತ್ರ ಇಂಚ ಪೂರ ಬೇತೆ ಬೇತೆ ಕ್ಷೇತ್ರ ತನ್ನಾಗ ಅನಾದಿಡ ಋಷಿಮುನಿನಕ್ಲೆ ಬರಿತನಂಚಿನ ತಾಳೆಗರಿ ಐಟ್ ನನದ ತುಂಬದ ಪೀಳಿಗೆಗೆ ಎಡ್ಡೆ ವಿಚಾರಣೆ ತಿರಿಯಾಡು, ಎಡ್ಡೆಡ್ಡೆ ಬುದ್ಧಿ ವಿದ್ಯೆ ಪೂರ ತಿರಿಯಾಡು, ಧಾರ್ಮಿಕ ವಿಚಾರ ತಿರಿಯಾಡು ಅಂತ ದೃಷ್ಟಿಡು ಆ ಗ್ರಂಥಗಳನ್ನು ಕಾಪಾಡಿರೋ. ಉದಾಹರಣೆಗೆ ಧರ್ಮಸ್ಥಳಟ್ಟು ಬೆತ್ತದ ಪೆಟ್ಟಿಗೆ, ಮರದ ಪೆಟ್ಟಿಗೆ, ತಾಮ್ರದ ಪೆಟ್ಟಿಗೆ ಇಂಚ ಮೂಜಿ ಪೆಟ್ಟಿಗೆಡು ಈತನ ಇದಕ್ಕೆ ಪೂರ ಗೊತ್ತಿತ್ತನ ವಿಷಯ. ನೀನು ತೂಂಡ ಭಾರಿ ಒಂಜಿ ಜಾಗರೂಕತೆ ಬಹು ದೂರದರ್ಶಿತ್ವ ನೆಟ್ಟುಂಡು. ಅಂಚೆನೆ ಇತ್ತೇನೆ ಗೌರವಾನ್ವಿತರಾಯಿನ ಪ್ರೊಫೆಸರ್ ಎಸ್.ಎ. ಕೃಷ್ಣಯ್ಯರು ಅಧ್ಯಯನ ನಿರ್ದೇಶಕರು ಬಾರಿ ಪುರ್ಲುಡು ವಿಚಾರ ಕೊರಿಯರು. ನಮ್ಮ ಕೆಲವು ವಿಷಯ ಪಾತ್ರನಾಗ ಉತ್ತರ ಉಂಡು, ಕೆಲವುದಕ್ಕೆ ಉತ್ತರ ಇಚ್ಚಿ. ಉದಾಹರಣೆಗೆ ಆರಿನ ಸುರುಟು ನಾಡು 16 ಏರೆಂದು ಪಂಡಾಯ್ಕೆ ಉತ್ತರ ಇಚ್ಚಿ. ಸುರುಟು ನಮ್ಮ ಅಕ್ಷರ ನಾಡು 14 ಏರೆಂದು ಪಂಡಾಯ್ಕೆ ಉತ್ತರ ಇಚ್ಚಿ. ಜಾನಪದ ನೇನು ಶುರುಟು ನಾಡು 14 ಏರೆಂದು ಪಂಡಾಯ್ಕೆ ಉತ್ತರ ಇಚ್ಚಿ. ಅಂಚ ಈ ಐನ ಸರ್ವಜ್ಞೆ ಕೂಡ ಒಂಜಿ ಪೇಟ ಪಂಡೇರು. ಅಂಚದು ಈ ರೀತಿದ ಒಂಜಿ ದಾಖಲೀಕರಣ ಮನ್ಪುಣ ವಿಷಯ ಬಾರಿ ಪೊರ್ಲು. ಮಹಾಕವಿ ಕಾಳಿದಾಸೆ ಪಂಡೇರಿ ಅಪ್ಪೆ ಅಮ್ಮೆ ಒಂಜಿ ಆಯ್ಜಿಂಡ ನಿಕ್ಲೆಂಚ ಯಾನೆಂಚ ಪದ ಅರ್ಥ ಒಂಜಿ ಆಯ್ಜಿಂಡ ಕಾವ್ಯದ ಜನನ ಒಲ್ಪ. ಅಂಚ ಈ ಕಾವ್ಯನು ಒರಿಪವನಂಚಿನ ಒಂಜಿ ಕೆಲಸ ನಮ್ಮ ಆವಡು ಮಂತೊಂದುಲ್ಲ ಬಾರಿ ಎಡ್ಡೆ ಕೆಲಸ. ಬಹುಶಃ ಇನಿ ಪ್ರತಿ ಒಂಜಿ ವಿಷಯ
ನಮ್ಮ ನಾಡೊಂದು ಪೋಂಡ ಕೆಲವು ವಿದ್ವಾಂಸರಾಯಿನ ಪ್ರೊಫೆಸರ್ ಕೃಷ್ಣಯ್ಯರ್ ಪಣ್ಣಲೆ ಕೊನೆ ಕೆಲವು ನಶಿಸೊಂದು ಐನು ಒರಿಪವನಂಚಿನ ಒಂಜಿ ಕೆಲಸಲ ಆವಡು ಒರಿ ಕವಿ ಪಂಡಿರಿ ಓಲುಂಡು ಚೆನ್ನೈ ಮನೆ ಓಲುಂಡು ಚೆನ್ನೈ ಮನೆ ಓಲುಂಡು ಕರಿಂಗೋಳು ಒಳಿಪ್ಪು ಹಳ್ಳಿದ ವೇಷ ಜನಪದನೇ ಮಾತಾ ಶೇಷ ದಿನ ದಿನ ಪೋಯಿನಲ್ಲಿ ಕೊನೆ ಮಾತಾ ಶೇಷ ಐದು ಒರಿಪವನಂಚಿನ ಒಂಜಿ ಕಾರ್ಯ ಬಹುಶಃ ಇರಿತ ಒಂಜಿ ಕಾರ್ಯಕ್ರಮ ಮಹತ್ತರವಾಯಿನ ಜನತೆಗೆ ತಿರುಪಿನಂಚಿನ ಕಾರ್ಯಕ್ರಮ ಅಂದ್ ಅಭಿಪ್ರಾಯ. ಉದಾಹರಣೆಗೆ ಪತ್ರೊಡ್ಡೆ ಪಂಡ ವಾ ಇರೇದು ಮಲ್ಪುಣಿ ನಿತ್ಯದಕ್ಲಿ ಗೊತ್ತಿಚ್ಚಿ ಐತ ಬಗ್ಗೆ ಕವಿ ಈ ಒಂಜಿ ಪಂಡಿರಿ ಪತ್ರೊಡ್ಡೆ ಏನೊಂದಿತ್ತಲ್ಲಿ ಕಡೆಕ್ಲ ಪತ್ರೊಡ್ಡೆ ಪಣೊಂದಿತ್ತಲ್ಲಿ ಅಲ್ಲಿಗಿತ್ತೆ ಮೂಜಿ ತಿಂಗಳು ಪತ್ರಡೆ ಚೇವು ದಿರೆತ ಆಸಿರ್. ಉದಾಹರಣೆಗೆ ಚೇವುದ ಎರೆ ಈ ಶಬ್ದ ಚೇವು ಪಂಡ ದಾದ ಇಂಚಿನ ಕೆಲವು ಶಬ್ದ ಮಾಜೊಂದುಂಡು ಜನಪದಲ ಇನಿ ಮಾಜೊಂದುಂಡು ಐನು ಒರಿಪವನಂಚಿನ ಕೆಲಸ ಮನ್ಪೆರೆ ಹೆಚ್ಚಿನ ವಿಚಾರಧಾರೆನ ಆರು ಕೊರಿಯರು. ಲಾವಣಿ, ಯಕ್ಷಗಾನ, ಅಂಚನೆ ಬೊಂಬೆಯಾಟ ಬೇತೆ ಬೇತೆ ವಿಚಾರದ ಬಗ್ಗೆ ಪಂಡಿದ್ದಾರೆ. ಅವರು 1938 ಇಸಬಿಡು 5 ಬಕ್ಕ ಮಂತ್ರ ಸಾಧನೆ ಭೂತಾರಾಧನೆದ ಬಗ್ಗೆ ಪಂಡೇರಿ. ಬಹುಶಃ ಇರ ದೇತನಾಗ ನಮ್ಮ ಕೇರಳದ ಬತ್ತನ ಮೆಗ್ದಿಪಲ್ಲಿ ಸನ್ಯಾಸಿಲು ಯಕ್ಷಗಾನದ ಬಗ್ಗೆ ಮೂರು ಇರಟ್ಟು ಮಂತ್ರ ಒಂಜಿ ಸಾಧನೆದ ಬಗ್ಗೆ ಕೂಡ ಮಸ್ತ್ ವಿಷಯ ತೆರೆದುಂಡ ಇನ್ನು ಅವಲ ಒಂಜಿ ದಾಖಲೀಕರಣ ಆತನು. ಇಂಚತುನಾಗ ನಮ್ಮ ಋಷಿ ಮುನ್ನಕ್ಲೆ ಅಕಲ್ಲ ಕೂಡ ನೇಟ ಪ್ರಯತ್ನ ಮಾಡ್ತೀರಿ ಯಕ್ಷಗಾನದ ಬಗ್ಗೆ ಮಾಡ್ತೀರಿ. ಈ ಚೆಂಡೆ ತಬಲ ಬೇತೆ ಬೇತೆ ಮದ್ದಳೆ ಎಂದು ಪೂರ ತಯಾರೇ ಈ ಸನ್ಯಾಸಿನ ಅಕ್ಲ ಇಂದುಲ ಐಕಲ ದುಂಬು ಕೆಲವಷ್ಟು ದುಂಬು ಅನಾಜಿಡು ಅಕ್ಲಮಂತನ ಒಂಜಿ ಕೆಲಸ ಕೂಡ ಮಹತ್ತರವಾದುಂಡು. ಭಾರತಡು ತನ್ನ ಪ್ರಜೆಲು ನೀತಿವಂತರು ಧರ್ಮವಂತರು ಸತ್ಯವಂತರು ಅವಡನ್ನು ಪಂಡದು ಅಶೋಕ ಚಕ್ರವರ್ತಿ ಬೋಧನೆಯ ಸಾರನು ಆ ಬೋಧನೆಯನ್ನು ಕಲ್ಲು ಬಂಡೆದ ಮಿತಿ ಕೆತ್ತದ ನೀನು ಗೊತ್ತುಂಟು ಸದಾ ಜನಕ್ಲೆ ಗೊತ್ತಿಪ್ಪಾಡ ಇನ್ನಿತ ದಿನಟ್ಟು ಕೆಲವು ವಿಷಯ ಮಾಯ ಆಯರ ಬಲ್ಲಿಯನ್ನು ಪರ್ಪಣ ದೃಷ್ಟಿಯಿಡೆ ಇನ್ನಿತ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಅಂದಿನ ಭಾವನೆ. ಜನಪದ ಗೀತೆ ಬಾಯಿಗೆ ಬರೋದುಂಟು ಬತ್ತದಲ್ಲಿ. ಬಹುಶಃ ಯಾನೆ ಈ ರಾಜ್ಯದ ಕೆಲವು ಜಿಲ್ಲೆಗೆ ರಾಜ್ಯ ಸಂಪನ್ಮೂಲ ವ್ಯಕ್ತಿಯಾದ ತಿರ್ಗೊಂದಿಪ್ಪನಾಗ ಒಂತೆ ಶಾಲೆಗೆ ಹೋಗೋದು ನಾನು ನಿರಕ್ಷರ ಕುಕ್ಷಿಲೆ ಬೇತೆ ಒಂಜಿ ಜಿಲ್ಲೆಡು ಅಯ್ಯೋ ಅಜ್ಪ ಕೈಕಂಜಿಲೇನು ಕಾಡಿಗೆ ದೇರ್ನಾಗ ತನ್ನ ಕುಂಟುಡು ಬಚ್ಚೆ ಈ ಪೂಳನ್ನು ತುಂಡು ಮಂತದ್ದು ತನ್ನ ಸೊಂಟುಡು ದೀತನಿ ಅಜಿಪ್ಪ ಕೈಕಂಜಿಲೇನು ದೇರೊಂದು ಗುಡ್ಡೆಗೆ ಪೋಪುನಿ ಯಾನು ಪಾತೆರ್ನಾಗ ಆ ಗುಡ್ಡಕ್ಕೆ ಕೊಂಡು ಹೋಗ್ತಾ ಇದ್ದೇನೆ, ಸಂಜೆ ನಾನು ಕರೆದುಕೊಂಡು ಬರ್ತೇನೆ ಅಂದ್ಕೊಂಡಿರಿ. ಮಧ್ಯಾಹ್ನ ಊಟ ಇಲ್ಲ ಸರ್, ಅಲ್ಲಿ ನೀರು ಕುಡಿತೇನೆ, ಇದನ್ನೇ ತಿಂತೇನೆ ಬಚ್ಚಿರೆ ತೂನಾಗ ಮಸ್ತ್ ಆ ವ್ಯಕ್ತಿನ ಮಸ್ತ್ ಜಾನಪದ ಗೀತೆ ಉಂಟು. ಬಡತನ ಪಂಡ ಈ ಸಾಹಿತ್ಯಡು ಬಡತನ ಈಚಿ ಮಸ್ತ್ ಜನ ಇನಿ ತಿನಿಯರೆ ಬಡತನ ಅಕ್ಲೆಗೆ ನೇತ ಈ ಸಾಹಿತ್ಯದ ಬಡತನ ಇಜ್ಜನಕ್ಲೆ ಮಸ್ತ್ ಜನ నేను ನಮ್ಮ ಕೆಲವು ತಿಕ್ಕಟ್ ತೂನಾಗ ಸಂಚಾರ ತೂನಾಗ ಈ ಸಂಚಾರ ಮನ್ಪುನಾಗ ಈ ನಿರಕ್ಷರ ಕುಕ್ಷಿಲೆಡಲ್ ಕೂಡ ಮಸ್ತ್ ವಿಚಾರ ಉಂಡು. ಐನು ಒರಿಪವನಂಚಿನ ಕೆಲಸ ಸಂಬಂಧಪಟ್ಟನ ಇಲಾಖೆ ಪ್ರತಿ ಗ್ರಾಮ ಪಂಚಾಯತಿ ಬಹುಶಃ ಇನಿ ಕೆಲವು ಜನ ಏರುಪುರ ಒಳ್ಳೆರಿ ಅಕ್ಲೈತಿನ ಜನಪದ ಗೀತೆ ಮಾಯ ಆಯರ ಬಲ್ಲಿ ಅಕ್ಲ ಮಣ್ಣನ್ನು ಸೇರ್ನಾಗ ಅಂತಲ್ಲ ಮಣ್ಣನ್ನು ಸೇರಿಯರ ಬಲ್ಲಿ ಪಟ್ಟ ದೃಷ್ಟಿಡು ಐನು ಒರಿಪವನಂಚಿನ ಕೆಲಸಲ ಪ್ರತಿ ಪಂಚಾಯತ್ ಅವಡು ಪಂಚಾಯತಿಗೆ ಈತೆ ಗ್ರಂಥಾಲಯದ ಒರಿಪವನಂಚಿನ ಕೆಲಸ ಮಸ್ತ್ ಎಡ್ಡೆ ಕೆಲಸ ಮತ್ತೊಂದುಂಡು. ಅಂಚನೆ ಈ ದಾಖಲೀಕರಣ ಇಂದು ಕೂಡ ಪಂಚಾಯತಿಡಿ ಆವಡು ಒಂದು ಪಂಡದು ಏನ ವಿಜಯ ಅಭಿಲಾಷಿ. ಶಿವರಾಮ ಕಾರಂತೇರನ ಬಗ್ಗೆ ಜ್ಞಾನಪೀಠ ಪ್ರಶಸ್ತಿ ಪಡೆಯಿನ ಶಿವರಾಮ ಕಾರಂತೇರಿ ಮಲ್ಲೋ ವಿದ್ವಾಂಸರು ಆರ್ಲ ಈ ನಿರಕ್ಷರ ಕುಕ್ಷಿಲೆಡ ಉಪುನಂಚಿನ ವಿಷಯನು ಆರೆ ಪೂರ ಅಖಿಲಪ್ಪನ ಜನಪದ ಸಂಗ್ರಹ ಮಸ್ತ್ ಮಂತದೇರಿ. ಒಂಜಿಪಡೆ ಒರಿ ಪಂಡೇರಿ ಶಾರದಾ ಲಕ್ಷ್ಮಿ ಒಟ್ಟಾಬುಜಿ
ತನ್ನ ಮಗೆ ಹೆಚ್ಚ ಕಾಸು ಮನ್ಪಡು ಮಲ್ಲ ವಿದ್ವಾಂಸ ಆಯರ ಬಲ್ಲಿಯಿಂದ ಅಪ್ಪನ ಭಾವನೆ ಮಗೆ ಮಸ್ತ್ ಸಾಹಿತ್ಯ ಬರೀತೀರಿ ಆರ್ನ ಪುದರ ಸ್ವಾತಂತ್ರ್ಯ ತುಂಬು ರಾಮಯ್ಯ ನಾಯಕ್ ಎಂದು ಆರ್ನ ಈ ಸಾಹಿತ್ಯದ ಇಡೀ ಬರೀತೀನಿ ಪೂರ ದೆತೊಂದು ಆರ್ನ ಅಪ್ಪನ ಪುದರ ದುಗ್ಗಮ್ಮ ಅಂದ್ ಆರು ಮಂಚಿ ಒಕ್ಕ ಇರತ್ತ ಪಂಚಾಯತಿಯನ್ ವಿಷಯ ಎಂದು ಪನೊಂದುಲ್ಲೆ ಐನು ಮಸ್ತ್ ತಿರ್ನಾರು ಬರೆದ ದೀತಿನೇನು ಪೂರ ಆ ಸಾಹಿತ್ಯನ ಕೊಡೋದು ಆರ್ನ ಅಪ್ಪೆ ಎನ್ನ ಮಗೆ ಈ ಸರಸ್ವತಿ ಅಲ್ಪ ಲಕ್ಷ್ಮೀ ಪೊಯ್ಯಿ ಪನ್ಪ ದೃಷ್ಟಿಡೆ ವಿಟ್ಲಾಗ ಐನು ಪ್ರಿಂಟಿಗಿಂದ ಕೊಡ್ತೀನಿ ಮಗೆ ಆರ್ನ ಅಪ್ಪೆ ದುಗ್ಗಮ್ಮ ಅಂದ್ ಪನ್ಪಿನಾರು ಐನು ಕೊಣತದ ಮಗಕ್ಕೂ ಗೊತ್ತು ಚಂದನಲಿಗೆ ತೂ ಕೊಡ್ತದೆ ಇಂಚ ಪೊರತುನಗ ವವ ರೀತಿಡ್ ಸಾಹಿತ್ಯ ನಶಿಸಿದ ನನಗೆ ಗೊತ್ತುಂಟು ಇನ್ನು ತುಳು ಬೊಕ ಕನ್ನಡ ನೀಕ ಒಂಜಿ ಕೈತಲ್ದ ಸಂಬಂಧ ಒಂಜಿ ಉದಾಹರಣೆಗೆ ಪೆತ್ತ ತಗೊಂಡ ಪ್ರತಿ ಒಂಜಿ ಐತ ತರಿಟು ಪುನಃ ಕೋಡು ಕೊಂಬು ಬಾಲ ಬೀಲ ಕೆಚ್ಚಲು ಕೆರೆಂದೇರು ನಾಲಗೆ ನಾಲಯಿ ಅವತೀನ್ ಪುನಃ ಪುಂಡಿ ಹಿಂಡಿ ಕನ್ನಡಗುಲ ಒಂಜಿ ತುಳುಕುಲ ಉಪ್ಪುನ ಸಂಬಂಧ ಮಹತ್ತರ ತುಳುನು ಒರಿಪವನಂಚಿನ ಒಂಜಿ ಕಾರ್ಯಕ್ರಮ ಐನು ದುಂಬುದಕ್ಲೆ ಬರೀತನ ವಿಷಯ ದಾಖಲೀಕರಣ ಮನ್ಪುನ ಮಹತ್ತರ ಕಾರ್ಯ ಈ ಎಡ್ಡ ವಿಷಯ ಇನಿ ಆ ಒಂದುಂಡು ದೇಶಡು ನಾನು ಈ ತುಳುತ ಬಗ್ಗೆ ಅಂತ ಒತ್ತು ಕೊರದು ಪಾತಿರೊಂದುಲ್ಲೆ ಸುಮಾರು 30 ಭಾಷೆಡ್ ತುಳು ಉಂಟು ಸಂವಿಧಾನದ ಎನ್ಮನೆಯ ಪರಿಚಯದಳು ತುಳು ಭಾಷೆ ಸೇರ್ಪಡೆ ಆಯರೆ ಮಸ್ತ್ ಪ್ರಯತ್ನ ಆತಂಡು ಅವೊಂದುಂಡು ತುಳು ಕೊಡವ ಬಂಜಾರ ಭೋಜಪುರಿ ಗೊಂಡಿ ನಾಗಪುರಿ ಭಾಷೆ ಸೇರಿದು ಸುಮಾರು 30 ಭಾಷೆ ಮಿಕ್ಕದು ಕೇಂದ್ರ ಸರ್ಕಾರ ಬೇಡಿಕೆ ಪೋತುಂಡು ಸುರತ ಹಂತೋಡು 14 ಭಾಷೆಗೆ ಮಾನ್ಯತೆ ತಿಕ್ಕಿದಂಡೆ 1957 ಸಿಂಧಿ ಭಾಷೆಗೆ 1992 ನೇಪಾಳಿ ಕೊಂಕಣಿ ಮಣಿಪುರ ಭಾಷೆ ಸೇರ್ಪಡೆಯಾண்டு 2004 ಕಾಶ್ಮೀರದ ಡೋಗ್ರಿ ಭಾಷೆ ಅಸ್ಸಾಮದ ಬೋಡೋ ಬಿಹಾರದ ಮೈಥಿಲಿ ಭಾಷೆ ಸೇರ್ಪಡೆ ಆಂಡೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪರಮ ಪೂಜ್ಯರು ಒಂದು ಎನ್ಮನೆ ಪರಿಚ್ಛೇದವು ಸೇರುವುದು ಪಡೆದು ಪ್ರಯತ್ನ ಮಂತಿರ ಅಂಚನೆ ಬೇತೆ ಬೇತೆ ತುಳು ಅಕಾಡೆಮಿ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ನಮ್ಮ ಇಂಚ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಆ ಒಂದುಂಡು ಈ 1957 ಸಿಂಧಿ ಭಾಷೆ ಸ್ವಲ್ಪ 32 ಇಸವಿಡೆ ನೇಪಾಳಿ ಕೊಂಕಣಿ ಭಾಷೆ ಮಣಿಪುರಿ ಭಾಷೆ ಸೇರ್ಪಡೆ ಆಂಡು ಇಂಚ ನೇತ ಬಗ್ಗೆ ನಮ್ಮ ಹೆಚ್ಚಿನ ಒಂಜಿ ಪ್ರಯತ್ನ ಪೂರೆಲ್ಲ ಚುನಾಯಿತ ಪ್ರತಿನಿಧಿಗಳ ಪ್ರಯತ್ನ ಅಗತ್ಯ ಅಂದು ಪಂಡದು ಇನ್ನಿತ ಒಂಜಿ ಕಾರ್ಯಕ್ರಮವು ಡಾಕ್ಟರ್ ಮಾಧವ್ ಸರ್ ಅಂಚನೆ ವಿಶ್ವವಿದ್ಯಾಲಯದ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರು ನೇತ ಕಾರ್ಯಕ್ರಮದ ಸಂಯೋಜಕರಿನ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಗೀತಾ ಜೈನ್ರೆ ಬೊಕೈನಿ ಪಾತ್ರನ ಪಿನ್ನರಿಗೆ ಪೂರ ವಂದಿಸದು ಏನ 2 ಪಾತ್ರನು ಮುಕ್ತಂದುಲ್ಲ ಬಾರಿ ಸಂತೋಷವಾಯಿನ ಕಾರ್ಯಕ್ರಮ ಅಂತ್ಯದ ಮಸ್ತಿಂಕ ಖುಷಿಗೊಂಡತ್ತರೆ ಕೆಲವರ ಮಾಧವ್ ಸರ್ ವಂದಿಸದು ಏನ ಪಾತ್ರ ಗೊತ್ತಾರ್ಮೇಲೆ ಮದಿಪು ಮಲ್ತನ ಶ್ರೀ ಇರ ನೇಮ ಪೂಜಾರ್ಲೆಗೆ ವಿಡಾಳ್ದ ಸೋಲ್ಮೇಲು ಇತ್ತೆ ಲೇಸ್ದ ಮುಗಿತಳದಂಚಿ ಬಂಗಲ್ಲ ಇಂತ ಲೇಸ್ಡ್ ಗುರ್ಕಾರ್ಮೇಲೆ ವಯಸ್ಸೊಂದು ಗುರ್ಕಾರ್ಮೇದ ಮದಿಪ್ಪು ಕೊರ್ನ ಶ್ರೀ ಇರ ನೇಮ ಪೂಜಾರ್ಲೆಗೆ 4 ಸಂಸ್ಥೆದ ಪರವಾದ ಉಡಳು ದಿಂಜಿ ಸೋಲ್ಮೇಲು ಇನಿ ಬಾರಿ ಪೊರ್ಲುಡು ಜ್ಞಾನದ ಪೊಲಬು ಮಲ್ತು ಕೊರ್ನ ಪ್ರೊಫೆಸರ್ ಎಸ್.ಎ. ಕೃಷ್ಣಯ್ಯರಿಗೆ ಮಾತನ್ನ ಪರವಾದ ತೋಲೈತದ ಸೊಲ್ಮೆ ಸಂದಾವೆ ನಮ್ಮೊಟ್ಟಿಗೆ ಮಾನಾದಿಂಗದ ಭಿನ್ನರಾದ ಬರಡಿತಿಂಡ ಶ್ರೀ ಅಮಾನುಲ್ಲಾ ಖಾನ್ ಬೇರೆ ವೈಯಕ್ತಿಕ ಕಾರಣದ ಅರೆಗೆ ಕೊಂಡಿಗೆ ಸೇರೋನ್ ರಾಯ್ಜಿ ಅರೆಗಳ ಸೊಲ್ಮೆಲು ಮಲ್ಲ ಭಿನ್ನರಾದ ಈ ಕೊಂಡಿಡು ಪಾಲ್ಪಡೆಯಿನ ಶ್ರೀ ಸುಕುಮಾರ್ ಮೋಹನ್ ಮೇರೆಗೆ ದಿಂಜಿ ಬಿಡಾಳದ ಸೊಲ್ಮೆ ಸಂದಾವೆ ಈ ಲೇಸಡು ಪಾಲ್ಪಡೆ ಒಂದು ಪುನಃ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರು ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಇರೆಗೆ ದಿಂಜಿ ಬಿಡಾಳದ ಸೊಲ್ಮೆಲು ಗೇನ ಪೊಲಬುದ ಪರಪ್ಪು ಕೊಂಡಿದ ಸಂಯೋಜಕರೈನ ಜ್ಞಾನ ಪೊಲಬುದ ಪರಪ್ಪು ಕೊಂಡಿದ ಸಂಯೋಜಕರೈನ ಡಾಕ್ಟರ್ ಮಾಧವ ಎಂಕೆ ಜ್ಞಾನ ಪೊಲಬುದ ಪರಪ್ಪು ಕೊಂಡಿದ ಸಂಯೋಜಕರೈನ ಡಾಕ್ಟರ್ ಮಾಧವ ಎಂಕೆ
ಮೇರ್ಲ ನಮ್ಮೊಟ್ಟಿಗೊಳ್ಳಿರಿ ಸರ್ ಇರೆಗ್ ತೆರೆದಗ್ಗದು ಸೊಲ್ಮೆ ಸಂದಾವೆ ಇರಿತ ಲೇಸದ ಸಂಯೋಜಕರೈನ ಶ್ರೀ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಗೀತಾ ಜೈನ್ ಇರುವರಿಗಳ ಉಡಲ್ ಹಿಂಜಿ ಸೊಲ್ಮೆಲು ಈ ಲೇಸದ ಲೆಪ್ಪೋಲೆ ತಯಾರು ಮಾಡ್ತಾನ ಶ್ರೀಮತಿ ನಮಿತಾ ಶ್ಯಾಮ್ ಮೇರೆಗಳ ಸೊಲ್ಮೆ ಸಂದಾವೆ ಈ ಲೇಸಕ್ಕೆ ಪಾಲ್ ಪಡೆಯೊಂದುಪ್ಪನ ಊರ್ದ ಪರವೂರ್ದ ಮಾತ ತುಳುವ ಬಂಧುಲಿಗೆ ಬೊಕ್ಕ ಎನ್ನ ಪಾಸಾಡಿಲಿಗೆ ಸೊಲ್ಮೆ ಸಂದ ಒಂದು ಈ ಲೇಸಿಗೆ ಮುಗಿತ್ತಳದ ಚುಕ್ಕಿ ದೀಪೆ ಹುಡರ ಮಾತೆರೆಗಳ ಸೊಲ್ಮೆಲು